अंगुलिकाभासं रूपेण प्रतिमं बुधं सौम्यं सौम्यगुणोपेतं नमाशनं सतं बुधाय नमः बुधम् आवाहयामि स्थापयामि पूजयामि देवानां च ऋषीणां च गुरुं काञ्चनसन्निभं बुद्धिबोधं च लोकेशं तन्नमामि बृहस्पतिं बृहस्पतिर्मावाहयामि स्थापयामि पूजयामि हिमकुन्दमृडालापं दैत्यानां परमं गुरु सर्वशास्त्रप्रवक्तारं भार्गवं प्रणमाम्यहं शुक्राय नमः शुक्रमावाहयामि नीलाञ्जनसमाभासं रविपुत्रं यमाकृतं छायामार्ताडसम्भूतं तन्दमामि शनीश्चरं शनीश्चरमावाहयामि स्थापयामि पूजयामि अर्धकायं महाघोरं चन्द्रादित्यविवर्धनं सिंहिकागर्भसम्भूतं तं प्रमाम्यहं राहवेरमावाहयामि स्थापयामि पूजयामि फलालधूम्रसङ्काशो तारकाग्रहमस्तकं रुद्रं रौद्र्यात्मकां घोरां तां एतं प्रणमाम्यहं एतवेरमावाहयामि स्थापयामि पूजयामि नारायण स्वामिने नमः प्राणाय स्वाहां बाणाय स्वाहां ज्ञानाय स्वाहां दानाय स्वाहां स्वानाय स्वां ब्रह्मणे स्वाहा मध्ये अमृतवाणी समर्पयामि तृप्तिरस्तु नमः ओम सत्यमंगलाय नमः सत्यगर्भाय नमः ओम सत्यप्रजापतये नमः सत्यविक्रमाय नमः सत्यसन्तुष्टाय नमः सत्यवराहाय नमः ओम सत्यपरायणाय नमः सत्यपूर्णाय नमः सत्यौषधाय नमः सत्याशाश्वताय नमः सत्यवेदाय नमः सत्यवेद्याय नमः सत्यपीयूषाय नमः सत्यमायाय नमः सत्यमोहाय नमः सत्यसुरनन्दाय नमः सत्यसागराय नमः सत्यतपसे नमः सत्यसिंहाय नमः सत्यमृगाय नमः सत्यलोकपालकाय नमः ओम सत्यस्थिराय नमः सत्यौषधाय नमः सत्यदिक्पालकाय नमः सत्यरुद्राय नमः सत्याम्भुजाय नमः सत्यवाक्याय नमः ओम सत्यगुरवे नमः सत्यन्यायाय नमः सत्यसाक्षिणे नमः सत्यसम्मृताय नमः सत्यसम्प्रदाय नमः सत्यवन्दये नमः ओम सत्यवायवे नमः सत्यशिखराय नमः सत्यानन्दाय नमः सत्याजराजाय नमः श्रीपादाय नमः सत्यगुह्याय नमः सत्योदराय नमः ओम सत्यहृदयाय नमः सत्यकमलाय नमः सत्यनाडाय नमः सत्यहस्ताय नमः सत्यबाहवे नमः सत्यमुखाय नमः सत्यजिह्वाय नमः ओम सत्यदंष्ट्राय नमः सत्यनाथिकाय नमः सत्यश्रोत्राय नमः सत्यचक्षुषे नमः सत्यशिरसे नमः सत्यमुकुटाय नमः ओम सत्याम्बराय नमः सत्याभरणाय नमः सत्यायुधाय नमः श्रीवल्लभाय नमः सत्यगुप्ताय नमः सत्यपुष्कराय नमः सत्यधृढाय नमः सत्यभमार्ताय नमः सत्यग्रहरूपिणे नमः सत्यश्रीप्रहरणायुधाय नमः श्रीलक्ष्मी सत्यनारायण स्वामिने नमः अष्टोत्तरशतनाम पूजान् समर्पयामि ध्यायामि ध्यानं समर्पयामि पादयोः पाद्यं समर्पयामि अर्घ्यं प्रदक्षिणाः नमस्कारो समर्पयामि अनेनः कल्पोक्तपूजाराधेन भगवान् सर्वात्मकमाङ्गल्यमूर्ति श्रीलक्ष्मी सत्यनारायण देवता प्रियतां दत्सत् ಓವೇ ಒಂಜಿ ಭಗವತ್ ಚಿಂತನೆ ದೇವತಾ ಸತ್ಕರ್ಮ ಆಚರಣೆಗಳಿನ ಮಾತ ಮಲ್ಪನಂಚಿತ್ತನ ಸಂದರ್ಭಡ್ ನಮ್ಮ ಮಲ್ಪನ ಪೂಜೆ ವಾ ಉದ್ದೇಶಕ್ಕೋಸ್ಕರ ನಮ್ಮ ಮಲ್ಪುವ ನಮ್ಮ ಮಲ್ಪನಂಚಿತ್ತನ ಪೂಜೆದ ಮಹತ್ವ ಎಂಚಿನ ಆ ಪೂಜೆದ ವಿಶೇಷತೆಗಳಿದ್ದಾನೆ ದಿನ ಪೂರ ತಿರಿದು ನಮಯೇ ಫಲ ಒಂಜಿ ಪೂಜೆ ಮಲ್ಪೊಡಿಗೆ ಅಪಗ ಆ ಪೂಜೆಗೆ ವಿಶೇಷವಾಗಿತ್ತನ ಫಲ ದೇವರ ನಂಗೆ ಅನುಗ್ರಹ ಮಲ್ಪುವರಿಗೆ ಅಂಚನೆ ಶ್ರೀ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕಾಲನಿ ಇಂದತ 25ನೇ ವರ್ಷದ ವಾರ್ಷಿಕ ವಾಂಚಿತನ ಮಹೋತ್ಸವದ ಶುಭ ಸಂದರ್ಭಡ್ ಕೋಡೆ ನಮ್ಮ ಗಣಪತಿ ದೇವರನ್ನ ಹೋಮನ ಮಲ್ತದೆ ಮಹಾಗಣಪತಿ ದೇವರನ್ನ ಅನುಗ್ರಹ ಪ್ರಸಾದನ ಪಡೆಯೊಂದು ಇನಿದ ದಿನಕಾನಗ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತದು ದೇವರನ್ನ ಅನುಗ್ರಹ ಪಡೆಯೊಂದು ಎಲ್ಲೇ ಈ ಕ್ಷೇತ್ರಡು ದೈವಳಿಗೆ ನರ್ತನ ಸೇವೆ ಆದ ಎಲ್ಲಂಜಿದ ದಿನಮಾನಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿನ ಮಾತು ಅಟ್ಟನೆ ಮಲ್ತೊಂದ ಅವಾಗ ಕಲ್ಪೋಕ್ತ ಪೂಜೆ ಪಂಡ
ದೇವರ ನಮ ಮಂಟಪ ರಚನೆ ಮಲ್ತದ, ಕದಳಿ ಮಂಟಪ ರಚನೆ ಮಲ್ತೊಂದು ಆ ಮಂಟಪದ ಮಧ್ಯಭಾಗಡು ದೇವರನ ಬಿಂಬದೀತ, ಸ್ವಸ್ತಿಕ, ಕಲಶ, ಮಂಡಲ ಮಾತ ರಚನೆ ಮಲ್ತದು. ದೇವರಿಗೆ ನಮ ಸರ್ವಾಲಂಕಾರನ ಮಲ್ತೊಂದ. ಅಭಿಷೇಕ ಪ್ರಿಯೋ ರುದ್ರ, ನಮಸ್ಕಾರ ಪ್ರಿಯೋ ಭಾನು, ಅಲಂಕಾರ ಪ್ರಿಯೋ ವಿಷ್ಣು ಎಂದು ಪಂಟೇರು. ಶಿವದೇವರಿಗೆ ಅಭಿಷೇಕ ಬಂಡ ಅತ್ಯಂತ ಪ್ರೀತಿಗೆ, ರುದ್ರಾಭಿಷೇಕ ಮಾತ ದೇವರಿಗೆ ಮಲ್ತಂದ ಶಿವದೇವರಿಗೆ ಏಪಲಂಕ ತೃಪ್ತಿಯಾದ ಅನುಗ್ರಹ ಕೊರುಪೇರಿಗೆ. ಕಾಂಡ ನಮ ಏಪಲ ಸೂರ್ಯದೇವರಿಗೆ ನಮಸ್ಕಾರನ ಸಮರ್ಪಣೆ ಮಲ್ಪೊಡಿಗೆ. ನಮಸ್ಕಾರ ಪ್ರಿಯೋ ಭಾನು ಎಂದು ಪಂಟೇರು. ಕಾಂಡ ಲೆಕ್ಕದ ಸೂರ್ಯದೇವರಿಗೆ ಅವರ ಕೈ ಮುಗಿಂಡ ಸೂರ್ಯದೇವರಂಗೆ ಆರೋಗ್ಯನ ಆಶೀರ್ವಾದ ಮೂಲಕವಾದ ಕೊರುಪೇರಿಗೆ. ಅಲಂಕಾರ ಪ್ರಿಯೋ ವಿಷ್ಣು, ಅವಾಗ ಈ ವಿಷ್ಣು ಸೇವೆ ಎಂಚ ಅಲಂಕಾರದ ಮಲ್ಪೊಡಿಗೆ. ಸರ್ವಾಲಂಕಾರನ ಮಲ್ತದು. ನಮ್ಮ ದೇವರಿಗೆ ಪತ್ರ ಪೂಜೆ, ಪುಷ್ಪ ಪೂಜೆ, ಅಂಗಪೂಜೆ, ಅಷ್ಟೋತ್ತರ ಶತನಾಮಾರ್ಚನೆ, ಅಂಜನೆ ನೈವೇದ್ಯ, ಆರತಿ, ಪ್ರದಕ್ಷಿಣ ನಮಸ್ಕಾರಾದಿಗಳಿನ ಮಾತ್ರ ಸಮರ್ಪಣೆ ಮಲ್ತ. ಇದಕ್ಕೆ ಕಲ್ಪೋಕ್ತ ಪೂಜೆ ಎಂದು ಪಂಟೇರು. ಉದಾಹರಣೆಗೆ ನಮ್ಮ ಇಲ್ಲಡೆಗೆ ಬಿನ್ನೇರು ಬತ್ತಂಡ ನಮ್ಮ ಬಲೆ ಬಣ್ಣದಲ್ಲಿ ಎಪ್ಪು ಹಾಕ್ಲೇನೆ, ಕುಲ್ಲುಲೇ ಬಣ್ಣದ ಬೋರ್ಡು ಬೋರ್ಡ್ ಆಗ್ಲಿಕ್ಕೆ ವ್ಯವಸ್ಥೆ ಮಲ್ಪ ಹಾಕ್ಲಿಗೆ, ಬಡವು ಬಾಜಿಯಲ್ನ ಕೊರ್ಪ ಹಾಕ್ಲಿಗೆ, ಯೋಗಕ್ಷೇಮಕ್ಕೆ ಏನು ಹಾಕಲ್ಲ. ಇದಕ್ಕೆ ಎಂಚ ಆತಿಥ್ಯ ಅಂತ ಪಂಟೇರ. ಅಂಜನೇ ದೇವರನ್ನ ನಮ್ಮ ಕೇವಲ ಲೆತ್ತಂಡ ಯಾರಂದಿಗೆ ಒಂದು ಸಾನ್ನಿಧ್ಯಗೆ ಉಪಚಾರ ಪೂಜೆಗಳೇನ ಮಲ್ಪೊಡಿಗೆ ದೇವರಿಗೆ. ಅಪ್ಪಗೆ ದೇವರ ತೃಪ್ತಿ ಆದ ನಂಗೆ ಪ್ರಸನ್ನ ಕಾರಡು ಅನುಗ್ರಹನ ಕೊರ್ಪೇರಿಗೆ. ಅಂಜಿತನ ಕಲ್ಪೋಕ್ತ ಪೂಜೆ ಪೂರೈತ ನೆರವೇರಿಸಾದು ನನ್ನ ಈ ಸತ್ಯನಾರಾಯಣ ದೇವರನ ಈ ಪೂಜೆಗೆ ಈ ಪುದರ ಬರಿಯರ ಕಾರಣದಾನೆ. ನನ್ನ ಈ ಸತ್ಯನಾರಾಯಣ ದೇವರನ ಈ ಪೂಜೆ ಮಲ್ತಂಡ ನಂಗೆ ಎಂಚಿನ ಫಲ ಹಿಡಿದು ಪ್ರಾಪ್ತಿ ಆಪಣು. ಈ ಪೂಜೆದ ಮಹತ್ವ ಎಂಚಿನ ಇಂದಿತ ವಿಚಾರ ನಮ್ಮ ತಿರಿಯೋಣ ಅಂಡ. ಅಷ್ಟಾದಶ ಪುರಾಣ, ಬೇತ ಪುರಾಣಗಳೊಂದಿಗೆ ಮಾರ್ಕಾಂಡೇಯ ಪುರಾಣ, ವಿಷ್ಣು ಪುರಾಣ, ಗರುಡ ಪುರಾಣ, ಭವಿಷ್ಯ ಪುರಾಣ, ಬ್ರಹ್ಮಾಂಡ ಪುರಾಣ, ಪದ್ಮ ಪುರಾಣ, ಇಂಜಿತ್ತನ 14 ಪುರಾಣ ಭಾಗಡು ಸ್ಕಾಂದ ಪುರಾಣ ಪಣಪುರ ಪುರಾಣ ಭಾಗಡಾಪಣು ಈ ಸತ್ಯನಾರಾಯಣ ಪಣಪಂಜಿತನಿಗೆ ಪುದರದ ಕಥೆ ಪ್ರಾರಂಭವಾಪುಂಡು. ಏಕದೋ ನೈಮಿಷಾರಣ್ಯೇ ಋಷಯ ಶಬನಕಾದಯ ಪ್ರಪ್ರಚರ್ ಮುನೇ ಸರ್ವೇ ಸೂತೌ ಪೌರಾಣಿಕಂ ಖುಲು. ನೈಮಿಷ ಪಣಪನ ಒಂಜಿ ಕಾಡದ ಪುದರ್. ಸಾಮಾನ್ಯವಾದ ಕಾಡತ್ತು ಋಷಿಮುನಿಕಲು ತಪಸ್ಸಾಚರಣೆ ಮಲ್ತೊಂದಿತ್ತಿನ ಒಂಜಿ ಪುಣ್ಯ ಭೂಮಿಗೆವು. ಅವಾಗ ಋಷಿಮುನಿಕಲು ಬಂಡ ಏರು ಕಾಮ, ಕ್ರೋಧ, ಲೋಭ, ಮೋಹ, ಮದ, ಮಾತ್ಸರ್ಯ ಪಣಪನ ಅರಿಷರ ವರ್ಗಗಳನ್ನೇ ತ್ಯಜನ ಮಲ್ತದು. ತಮ್ಮ ಸ್ವಾರ್ಥಗೋಸ್ಕರವಾದ ಓಲಾಪೇಕ್ಷೆಯಪ್ಪ ಅಂದರೆ ಕೇವಲ ನಿಸ್ವಾರ್ಥ ಭಾವನೆಡು ಲೋಕಗೆ ಎಡ್ಯಾವಡೂ ಪಂಡದು ಸದುದ್ದೇಶದಿ ಒಂದು ಜಪ ತಪ ಮಲ್ತೊಂದು ಯೋಗಕ್ಷೇಮ ಲೋಕಗೆ ದಿಕ್ಕಡು ಪಂಡದು ಕೇಳೊಂದಿಪ್ಪೊಂಜಿತ್ತನ ವ್ಯಕ್ತಿಗಳೇ ಋಷಿಮುನಿಕಲಿಗೆ. ಈ ಋಷಿಮುನಿಕಲಿಗೆ ತ್ರಿಕಾಲ ಜ್ಞಾನಿಗಳಿಗೆ ಅಕ್ಲು ದುಂಬ ಎಂಚಿನ ಆದಿತ್ತಂದು ಇತ್ತು ಎಂಚಿನ ಆವೊಂದುಂಡು ನನ್ನ ಬರ್ಪನ ಸಮಯದ ದಾದಾಪುಣ ಪಣದಕ್ಲಿಗೆ ತಪಶಕ್ತಿ ಹಿಡಿದು ದುಂಬೇ ತೆರೆದು ಪುಂಡಿಗೆ. ಕೃತಯುಗ, ತ್ರೇತಾಯುಗ, ದ್ವಾಪರ ಯುಗ, ಕಲಿಯುಗ ಪಣಪನ ಈ 4 ಯುಗ. 4 ಯುಗಟ್ಟು ನಮ್ಮ ಇತ್ತೆ ಉಪ್ಪನ ಯುಗಕ್ಕೊಂದು ಕಲಿಯುಗ ಅಂದು ಪಂಟೇರಿ. ಅಪ್ಪ ಕಲಿಯುಗ ಶುರುವಾದ 5,000 ವರ್ಷ 5,000 ವರ್ಷಗಳೇ ಸಂದು ಪೋಂಡಿಗೆ ಈ ಕಲಿಯುಗ ಶುರುವಾದ. ಪ್ರಥಮ ಪಾದಡುಂಡಿ ಕಲಿಯುಗ. ಅವಾಗ ದುಂಬ ಮಾತ ಏನ್ ಚೈತನ್ಯ ಕೇಂದ್ರ ನಮ್ಮ ಕಥೆಟ್ಟು ಮಾತ ಕೇಂದ್ರಪ್ಪ ದುಂಬ ಮಾತ ಸತ್ಯಯುಗ ಅಂದು ಪಂಟೇರೇನು. ಕೃತಯುಗ, ತ್ರೇತಾಯುಗ, ದ್ವಾಪರ ಯುಗ ಒಂದೊಂದು ಯುಗಟ ಒಂದೊಂದು ಅವತಾರಡು ದೇವರ ಬೈದೇರಿಗೆ. ರಾಮಾವತಾರ, ಕೃಷ್ಣಾವತಾರ, ಬೌದ್ಧಾವತಾರ ಇಂಜ ಬೇತ ಬೇತ ದೇವರನ್ನ ಅವತಾರಗಳೇನು ತೂಯಿನಕ್ಲಿತ್ತಿರಿಗೆ ಲೋಕಡು ಆಂಡ. ಕಲಿಯುಗದ ದಾಯನಂಗ ದೇವರನ್ನ ಪ್ರತ್ಯಕ್ಷವಾದ ತುಯ್ಯರ ಸಾಧ್ಯ ಇಜ್ಜಿ. ಕಲಿ ಪಣ್ಪನ ದೇವತನ ಪ್ರಭಾವಗೆವು. ಕಲಿಯುಗಟ ಮನುಷ್ಯ ಧರ್ಮದ ಕಾರ್ಯನ ಬಿಡ್ದು ಅಧರ್ಮನೇ ಹೆಚ್ಚಾದುಪ್ಪೇಗೆ. ಧರ್ಮ ಕಡಿಮೆ ಒಂದು ಬರೋದುಂಡು ಕಲಿಯುಗಡ ಅಧರ್ಮನೇ ಹೆಚ್ಚ ಒಂದು ಬೋಪುಂಡಿಗೆ. ಅಜ್ಞಾನವನ್ಪನ ಅಂಧಕಾರಡು ಪೇರಿಗೆ ಮನುಷ್ಯರು ದೇವರ ದೈವಾಪನ್ಪನ ಜನಕ್ಕೆ ದಂತು ನಡೆದೊಂದುಪ್ಪನ ಕಾಲಗಿ ಈ ಕಲಿಯುಗ. ಪೂರ್ವಜನ್ಮಂ ಕೃತಂ ಪಾಪಂ ವ್ಯಾಧಿರೂಪೇಣ ಪೀಡಿತ ಪಣ್ಲಕನೆ ನಮ್ಮ ಮನುಷ್ಯ ಜನ್ಮಾಂಧವನ್ಪನವು ಏತೋ ಲಕ್ಷ ಜೀವರಾಶಿ ಕರಿದು ಬರ್ಬಣ ಈ ಜನ್ಮಗೆ ನಮ್ಮ ವಾ ಜನ್ಮಡು ವಾ ಎಡ್ಡೆ ಕೆಲಸ ಮಲ್ತನ ನಂಗೆ ಮನುಷ್ಯ ಜನ್ಮ ತಿಕ್ಕೊಂಡು ಈ ಮನುಷ್ಯ ಜನ್ಮಗೆ ಬತ್ತಿ ಹೋಗನೆ ನಮ್ಮ ತೆರಿಯಾಂದಿನ ದಾದಾಂಡ ನಮ್ಮ ಪಾಪಕರ್ಮಗಳು ಮಲ್ಪೋಗೆ.
ಈ ಪಾಪಕರ್ಮಗಳು ನಮ್ಮನ್ನು ಬಿಡುದು ಬೇತೆ ಓಡೆಗಳ ಓಬುಜಿ ವ್ಯಾಧಿ ರೂಪೇಣ ಪೀಡಿತ ಅಕಲಕಲ ಮಲ್ದಿನ ಪಾಪಕರ್ಮದ ಫಲ ಅಕಲಕಲೆ ಅನುಭವಿಸಿಡಿಗೆ ಲೋಕಡು ಎಂಚ ನಾನಾ ರೀತಿಯಾನ ಆದಿ ವ್ಯಾಧಿ ಸೀಕ್ ಸಂಕಟನ ಅನುಭವಿಸನ ಮೂಲಕವಾದ ನಮ್ಮ ಮಲ್ದಿನ ಪಾಪಕರ್ಮದ ಫಲ ನಂಗೆ ಅನುಭವಿಸಲು ದಿಕ್ಕೊಂಡಿಗೆ ಐಕೆ ಋಷಿಮುನಿಕಲ್ ಆಲೋಚನೆ ಮುಳುಪೇರು ಇಂಜನ ಇತ್ತಂದ ಈ ಲೋಕವಾದಿ ಒರಿಯುವ ಅವ ಕಲಿಯುಗದ ಮನುಷ್ಯರಿಗೆ ಬತ್ತಿನ ಕಷ್ಟನ ಎಂಚ ಪರಿಹಾರ ಮಲ್ಪೊಲಿ ಕಲಿಯುಗದ ದೇವರನ ಆರಾಧನೆ ಮಲ್ತಂಡ ಎಡ್ಡೆ ಫಲ ದಿಕ್ಕೊಂಡು ಇಂದಿನ ಮಾತು ಚಿಂತನೆ ಮಲ್ಪೇರಿಗೆ ಅಕ್ಳು ಅಂಡ ಏತು ಚಿಂತನೆ ಮಲ್ತಂಡಲ್ಲ ಯೋಗ್ಯವಾದ ಪರಿಹಾರನೇ ಅಕ್ಳಿಗೆ ತೋಜೊಂದಿದ್ದಾಂಡಿಗೆ ಆ ಸಂದರ್ಭಗ ಜಾಗೆಗೆ ಪುರಾಣಗಳಿನ ವೇದಗಳಿನ ಶಾಸ್ತ್ರಗಳಿನ ಮಾತ ತೆರೀರಂಚಿತ್ತನ ಅತ್ಯಂತ ವಿದ್ವತ್ತನೋ ಪಾಂಡಿತ್ಯನು ಪಡೆಯರಿಂಚಿತ್ತನ ಸೂತ ಪುರಾಣಿಕರು ಈ ಶವನಕಾದಿ ಮನಿಕಲಿತ್ತನ ಜಾಗೆ ಬತ್ತಿರಿಗೆ ಬತ್ತನ ಸೂತ ಪುರಾಣಿಕರೆಂತುವುದು ಶವನಕಾದ ಶಿವನಿಕಲು ಮಾತ ಅರಗೆ ನಮಸ್ಕಾರ ಮಲ್ತೀರಿ ಕುಲ್ಯರಿಗೆ ಯೋಗ್ಯವಾದ ಆಸನನ ಕೊರಿಯರು ಕೇಂದಿರು ಸ್ವಾಮಿ ಕಲಿಯುಗದ ಮನುಜಕುಲದ ಕಷ್ಟಗಳಿನ ಎಂಚ ಪರಿಹಾರ ಮಲ್ಪುನು ಅಥವಾ ದೇವರ ಆರಾಧನೆ ಮಲ್ತಂಡ ಶೀಘ್ರವಾದ ಫಲ ಪಡೆಯುವಲಿ ಮನ ಬಂದಿತ್ತನ ವಿಚಾರ ಎಂಕಲ ಆಲೋಚನೆ ಮಲ್ತಂದಿತ್ತರ ಸಮಯ ಏತು ಆಲೋಚನೆ ಮಲ್ತಂಡಲ್ಲ ದಾದ ಪರಿಹಾರ ಪಡೆದೇ ಎಂಗ್ಲೇ ತೋಜೊಂದಿದ್ದಾಂಡು ದೇವರೇ ಬತ್ತಿಲಕ ಬತ್ತಾರೆ ಈ ಸಂದರ್ಭಗಾನಗ ಪುರಾಣಗಳೇನು ವೇದಗಳೇನು ಶಾಸ್ತ್ರಗಳೇನು ತೆರೀನಾರಿರು ಇದೇಂದ್ರೆ ಕೊಂಚ ಪರಿಹಾರ ಸೂಚನೆ ಮಲ್ಪಡು ಸ್ವಾಮಿ ಪನ್ನಗ ಸೂತ ಪುರಾಣಿಕರ ಪಣ್ಪೆರಿಗೆ ಕಲಿಯುಗದ ಜನಗಳ ಎಡ್ಡೆ ಆವಡ ಪಣ್ಪನ ಸದುದ್ದೇಶದಿ ಒಂದು ನಿಖಲ ಮಾತೆರ್ಲ ಸೇರ್ದಿ ಕಾಡದ ಮಧ್ಯಡು ಚಿಂತನೆ ಮಲ್ತೊಂದುಲ್ಲಾರ ಬಹಳ ಎಡ್ಡೆ ವಿಷಯ ಅಂಡ ಕಲಿಯುಗಡು ಶೀಘ್ರವಾದ ಫಲ ದಿಕ್ಕುಂಜಿತ್ತನ ದೇವತಾ ಸ್ವರೂಪ ಆ ನಾರಾಯಣ ಸ್ವರೂಪ ಕಲಿಯುಗಡು ನಾರಾಯಣ ನಾಮಸ್ಮರಣೆ ಬಹಳ ವಿಶೇಷ ಏರು ವಿಷ್ಣು ದೇವರನ್ನ ಪ್ರಾರ್ಥನೆ ಮಲ್ಪೇರ ಖಂಡಿತವಾದ ಲಕ್ಲ ಕಷ್ಟ ಪರಿಹಾರ ಹಾಕೊಂಡು ಕಲವು ಸತ್ಯವು ವಿನಾಯಕಿ ಮಹಾಗಣಪತಿ ದೇವರ್ಲ ಆ ವಿಷ್ಣು ದೇವರ್ಲ ಕಲಿಯುಗಡು ಶೀಘ್ರವಾದ ಫಲ ಕೊರ್ಪನ ದೇವರಿಗೆ ಐಗೆ ಗಣಪತಿ ದೇವರನ ಸೇವೆ ಆ ಸತ್ಯನಾರಾಯಣ ಪೂಜೆ ಅತ್ಯಂತ ಹೆಚ್ಚು ಆವನುಂಡು ಅವಾಗ ಸೂತ ಪುರಾಣಿಕರ ಪಂಡ್ಯರಿಗೆ ಕಲಿಯುಗದ ಮನುಜಕುಲಗೆ ಕಷ್ಟ ಪರಿಹಾರ ಆವಣಂದಾಂಡ ವಿಶೇಷವಾಗಿ ಒಂದು ವ್ರತ ಉಂಡು ಆ ವ್ರತದ ಬಗ್ಗೆ ನಿಕ್ಲಗೆ ಅಂತೇಳಿ ಪಾವೇ ಪಡೆದು ಆ ಸೂತ ಪುರಾಣಿಕರಿಗೆ ಶವನಕಾದಿ ಮುನಿಕಲು ವಿಚಾರ ಪಣಿಯರ ಶುರು ಮಲ್ತೇನೆ ನಾರದ ಮುನಿಕಲು ಪಂಡ ಮೂಜಿ ಲೋಕನ ಕೇವಲ ಮೂಜಿ ಮುಕ್ಕಾಲು ಗಳಿಗೆಡು ಸುತ್ತ ಬರ್ಪನ ಶಕ್ತಿ ಉಪ್ಪನಾರ್ಗೆ ತ್ರಿಲೋಕ ಸಂಚಾರಿ ಆಂಜಿತನ ನಾರದ ಮಹಾಮುನಿಕಲು ಸ್ವರ್ಗಲೋಕ ಪಂಡ ದೇವಾದಿ ದೇವತೆಗಳು ಉಪ್ಪನ ಲೋಕ ಮರ್ತ್ಯಲೋಕ ಪಂಡ ಭೂಲೋಕ ಮನುಷ್ಯರುಪ್ಪನವು ನನ್ನ ಪಾತಾಳ ಲೋಕ ಪಂಡ ಅಸುರ ರಕ್ಕಸರಪ್ಪನ ಲೋಕ ಇಂಚಿತ್ತನ ಲೋಕಗಳಿನ ಮಾತ ಪರ್ಯಟನೆ ಮಲ್ತೊಂದು ಆಗು ಹೋಗುಗಳಿನ ಮಾತ ತಿರಿಯೊಂದು ಬೋಡ ಅನುಗ್ರಹ ವಿಶೇಷ ಕೊರ್ಪನಾರು ನಾರದ ಮುನಿಕಲಿಗೆ ವರ ಲೋಕ ಸಂಚಾರ ಮಲಬೋಡು ಮಾಡಿದ್ರೆ ಸ್ವರ್ಗಲೋಕನ ಬಿಡುದು ಮರ್ತ್ಯಲೋಕ ನಮ್ಮ ಈ ಭೂಲೋಕಕ್ಕೆ ಬತ್ತಿರಿಗೆ ನಾರದ ಮುನಿಕಲು ಭೂಲೋಕಕ್ಕೆ ಬಂದಾಗ ಕಲಿಯುಗ ಆರಂಭವಾಯಿನ ಸಮಯಗೆವು ಓಲು ತೂಂಡಲ ನಾನಾ ರೀತಿಯನ ಕಷ್ಟ ಕಾರ್ಪಣ್ಯ ದುಃಖ ದುಮ್ಮಾನ ಜನ ಅನುಭವಿಸೊಂದುಲ್ಲೇರಿ ನಾನಾ ರೀತಿಯನ ಆದಿ ವ್ಯಾಧಿಗಳಿಡಿದು ನರಳೊಂದುಲ್ಲೇರಿ ಬೇದ ರೀತಿಯ ಅಂಜಿತನ ತಾಪತ್ರಯಗಳನ್ನು ಅನುಭವಿಸೊಂದುಲ್ಲೇರಿ ಇಂದಿನ ಮಾದ ತೂದಾನಗ ನಾರದ ಮುನಿಕಲಿಗೆ ದುಃಖವಾಂಡಿಗೆ ಈ ಪುಣ್ಯತಮವಾನಂಜಿತನ ಈ ಭೂಮಿಡು ಮನುಜಕುಲಗ ಬತ್ತಿನ ಕಷ್ಟ ಕಾರ್ಪಣ್ಯಗಳಿಗೆ ಎಂಚ ಪರಿಹಾರ ಮಲ್ಪುನು ಪಂಡದ ಆಲೋಚನೆ ಮಲ್ಪುನಾಗ ಸರ್ವದೇವ ನಮಸ್ಕಾರವಂ ಕೇಶವಂ ಪ್ರತಿಗಚ್ಚತಿ ಪಂಡ್ಲಕನೇ ಇಡೀ ಲೋಕನೇ ಪಾಲನೆ ಮಲ್ಪನ ದೇವರೇ ವೈಕುಂಠಾಧಿಪತಿಯಾನ ಮಹಾವಿಷ್ಣು ದೇವರೇ ಆರ ತಂದೆ ಬೇತೆಯರ್ಲನೇಕ ಪರಿಹಾರ ಪಣಿಯಲು ಸಾಧ್ಯವಾದ ಪಡೆದು ನಾರಾಯಣ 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 ಪಣಪನ ನಾಮಸ್ಮರಣೆ ಮಲ್ತೊಂದು ವೈಕುಂಠ ಲೋಕದ ನಾರದ ಮನಿಕಲು ಪೋಯರಿಗೆ ಆ ವೈಕುಂಠ ಲೋಕ ಪೋನಾಗ ವಿಷ್ಣು ದೇವರಿಗೆ ಎಂಚ ಒಳ್ಳೆಯರಿಕೆಂಡ ಕ್ಷೀರಸಾಗರ ಪೇರದಂಜಿತನ ಕಡಲನ್ನು ತೊಂಡ ಜಿಂಚ ತೋಜು ಅಂಜಿತನ ಪ್ರದೇಶದ ಮಹಾವಿಷ್ಣು ದೇವರು ವಿರಾಜಮಾನರಾದುಳ್ಳರಿಗೆ ಆದಿಶೇಷ ಪಂಡ ಸರ್ಪನೇತನ ಹಾಸಿಗೆಲಕ ಮಲ್ತೊಂದು ಶಂಖ ಚಕ್ರ ಗಧಾ ಪದ್ಮಾಬನ್ನೇನ ನಾಲ್ಕೈದು ಧಾರಣೆ ಮಲ್ತೊಂದು ಶ್ರೀಮನ್ನಾರಾಯಣ ಸ್ವರೂಪ ಶ್ರೀ ಪಂಡ ಲಕ್ಷ್ಮೀ ನಾರಾಯಣ ಪಂಡ ವಿಷ್ಣು ಇಂಜಿತನ ದಿವ್ಯವಾದ ದರ್ಶನನ ತೂದಾನಗ ನಾರದ ಮನಿಕಲಿಗೆ ಸಂತೋಷವಾಂಡಿಗೆ ನಮೋ ವಾಂಗ್ ಮನಸಾತೀತಾರೂಪಾರಂತ ಶಕ್ತಯೇ ದೇವರ ಒಂಜಿ ರೂಪ ಎಂಚ ಉಂಡು ಏರಣ್ಲಕೇಂಡ ಪನೀರ್ನೇ ಸಾಧ್ಯಜಿ ಅವರ್ಣಾತೀತ ರೂಪ ಆದಿ ಮಧ್ಯಾಂತ ಶೂನ್ಯಾಯ ನಮಃ ದೇವರನ ಆದಿ ಬೋಲು ಮಧ್ಯ ಬೋಲು ಅಂತ್ಯ ಬೋಲು ಬಣ
ಇಂಜಿತನ ಪ್ರಾರ್ಥನೆಗಳಿನ ಮಾತ ಮಲ್ಪನಗ ವಿಷ್ಣುದೇವರು ತನ್ನ ಯೋಗನಿದ್ದೆಡದ ಲೆಕ್ಕದ ಬತ್ತನ ನಾರದ ಮನಿಕಲು ಕೇಂದ್ರಿಗೆ ಸ್ವಾಮಿ ವೈಕುಂಠ ಲೋಕಗ ನಾರದ ಮನಿಕಲು ಬತ್ತಿರಂದಾಂಡ ದಾದಾಂಡ್ಲ ವಿಶೇಷತೆ ಒಪ್ಪು ಬತ್ತಿನ ಕಾರಣದಾನ ಸ್ವಾಮಿ ಪಂದಕೇರ್ನಗ ನಾರದ ಮನಿಕಲು ಪಂಡೇರಿಗೆ ಇಡೀ ಬ್ರಹ್ಮಾಂಡನೇ ಕ್ಷಣ ಮಾತ್ರನೇ ತಿಳಿಯುವ ಶಕ್ತಿ ಉಪನಾರ ಸ್ವಾಮಿ ಇದು ಅಂಡ ಈನ ಸನ್ನಿಧಾನಗೆ ಯಾನ ಬತ್ತಿನ ವಿಚಾರ ಯಾನ್ನೇ ಬಾಯಿಡ ಪನೋಡ ಖಂಡಿತವಾದ ಪಣಿಯರ ತಯಾರಾದುಲ್ಲೇ ಲೋಕ ಸಂಚಾರ ಮಲ್ತೊಂದು ಭೂಲೋಕದಂಜಿ ಪೋನಗ ಕಲಿನ ಪ್ರಭಾವದಾವರ ಮನುಜಕುಲ ನಾನಾ ರೀತಿಯ ಕಷ್ಟಗೊಳಗಾದ ಪೋತೀರಿ ಬೇರೆ ಬೇರೆ ರೀತಿಯ ಅಂಜಿತನ ದುಃಖ ದುಮ್ಮಾನಗಳೇನೆ ರೋಗ ರುಜಿನಗಳೇನೆ ತಾಪತ್ರಯಗಳೇನೆ ಅನುಭವಿಸೊಂದುಳ್ಳೇರಿ ಧರ್ಮ ನಾಶಾವೊಂದುಂಡು ಅಧರ್ಮನೇ ಹೆಚ್ಚಾವೊಂದುಂಡು ಕಲಿಯುಗಡು ಅವಾಗ ಮನುಜಕುಲಗ ಬತ್ತಿನ ಸಂಕಷ್ಟಗಳಿನ ತೂದಾನಗ ಐಕ ಮಾತ ಪರಿಹಾರ ಈರ ಸನ್ನಿಧಾನಡೆ ತಿಕ್ಕು ಮಣಪನ ವಿಶ್ವಾಸ ಸಂಕಲ್ಪನ ಬತ್ತೊಂದು ವೈದ್ಯ ಸ್ವಾಮಿ ಪನ್ನಗ ವಿಷ್ಣುದೇರ್ ಪಂಪೆರಿಗೆ ಮನುಜಕುಲಗ ಎಡ್ಡಾವಡು ಮಣಪನ ಸದುದ್ದೇಶ ಸತ್ಸಂಕಲ್ಪನ ಬತ್ತೊಂದು ನೀರು ಬತ್ತಿ ನಡೆದ ಅವರ ಸಂಕಲ್ಪ ಮಾತ್ರದ್ದೇ ಫಲ ತಿಕ್ಕುನ ವಿಶೇಷವಾದ ಒಂಜಿ ಪೂಜೆ ಕಲಿಯುಗದ ಶೀಘ್ರವಾದ ಫಲಕರ್ಪಣ ಒಂಜಿ ವ್ರತ ಅವ್ವೇ ಸತ್ಯನಾರಾಯಣ ವ್ರತ ಸತ್ಯ ಪಂಡ ಸಂಪತ್ತು ಮಹಾಲಕ್ಷ್ಮಿ ನಾರಾಯಣ ಪಂಡ ಜ್ಞಾನ ಮಹಾವಿಷ್ಣು ಈ ಲಕ್ಷ್ಮೀ ನಾರಾಯಣ ಪಂಬನ ಸ್ವರೂಪದ ಒಂಜಿ ಪೂಜನೆ ಸತ್ಯನಾರಾಯಣ ಪೂಜೆ ದಿನ ಮಲ್ತಂಡ ಜನಕಲ ಕಷ್ಟನು ಪರಿಹಾರ ಮಲ್ಪವೇ ಪಂಡದು ಸಾಕ್ಷಾತ್ ವಿಷ್ಣುದೇವರ ಪಂಡೇರಿಗೆ ನಾರದ ಮನಿಕಲ್ಡ ಅವಾಗ ನಾರದ ಮನಿಕಲ್ ಕೇಂದ್ರ ದೇವರಡ ಒಂಜಿ ಸತ್ಯನಾರಾಯಣ ಮನವನ ಪುದರದ ಪೂಜೆನ ಮಲ್ತಂಡ ಜನಕಲಿನ ಕಷ್ಟಗಳಿನ ಮಾದ ಪರಿಹಾರ ಮಲ್ಪುವ ಪಣಪನ ಅಭಯನ ಕೊರಿಯಾರ ಸ್ವಾಮೀರ ಅಂಡ ಕಿಂ ಫಲಂ ಕಿಂ ವಿಧಾನಂಚ ಕೃತಂ ಏನೈವ ತದ್ವೃತಂ ಈ ಪೂಜೆ ಮಲ್ತಂಡ ಇದಾದ ಫಲ ಪ್ರಾಪ್ತಿಯಾಪನು ಈ ಪೂಜೆದ ಮಹತ್ವ ಎಂಚಿನ ಇಂದಿದ ವಿಶೇಷತದಾನೆ ಪಂದಕೇನಗ ದೇವರ ಪಂಪರಿಗೆ ಒಂಜಿ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ತಂಡ ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನಂ ಬತ್ತಂಜಿತನ ಬರಪಂಜಿತನ ಕಷ್ಟ ಕಾರ್ಪಣ್ಯಗಳು ದುಃಖ ದುಮ್ಮಾನಗಳು ಗ್ರಹಚಾರಗಳು ತಾಪತ್ರಯಗಳು ರೋಗಗಳು ಭಯಗಳು ಬಾಧೆಗಳು ಮಾತ ಶಮನಂ ಪಣ ನಿವಾರಣೆ ಆಪುಣಿಗೆ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ತಂಡ ಧನಧಾನ್ಯ ಪ್ರವರ್ಧನಂ ಧನಧಾನ್ಯಗಳಿನ ಸಿರಿ ಸಂಪತ್ತುಗಳಿನ ಅಷ್ಟ ಐಶ್ವರ್ಯನ ದೇವರನ ಗಣಗ್ರಹ ಮಲ್ಪೇರಿಗೆ ಈ ಒಂಜಿ ಪೂಜೆನ ಮಲ್ತಂಡ ಸೌಭಾಗ್ಯ ಸಂತತಿಕರಂ ಸೌಭಾಗ್ಯ ಪಂಡ ಲಗ್ನ ಕಾರ್ಯ ಕೂಡದು ಬರಂದ ನೆಕ್ಲಗಿ ಅಥವಾ ದಾದಾನ ಒಂಜಿ ಅಡೆತಡೆಗಳು ಬರಂದಿತ್ತಂಡ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ತಂಡ ಅಥವಾ ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ಪೇ ಪಣದೊಂಜಿ ಸಂಕಲ್ಪನ ಮಲ್ತಂಡ ಶುಭ ಲಗ್ನ ಯೋಗ ಭಾಗ್ಯ ಪ್ರಾಪ್ತಿ ಆಪುಂಡಿಗೆ ಅಡೆತಡೆಗಳ ನಿವಾರಣೆ ಆಪುಂಡಿಗೆ ಪೊರ್ಲುದ ದಾಂಪತ್ಯಗ ಜೀವನ ಲಕ್ಷ್ಮೀ ನಾರಾಯಣ ಸ್ವರೂಪವಾಯ ನಂಚಿತ್ತನ ಜೀವನ ದೇವರ ಪ್ರಾಪ್ತಿ ಮಲ್ಪಾವಿರಿಗೆ ಸಂತತಿಕರಂ ಏರಿಗೆ ಸಂತಾನ ಭಾಗ್ಯ ಇಜ್ಜ ಅಂಚಿತ್ತನ ಕಡೆಗಳ ಸತ್ಯನಾರಾಯಣದ ಭಕ್ತಿದ ಪ್ರಾರ್ಥನೆ ಮಲ್ತಂಡ ಸತ್ಸಂತತಿಲ್ಲ ದೇವರ ಅನುಗ್ರಹ ಮಲ್ಪೇರಿಗೆ ಸರ್ವತ್ರ ವಿಜಯಪ್ರದಂ ಮಲ್ಪನ ಮಾತ ಕೆಲಸ ಕಾರ್ಯಗಳಿಟ್ಟು ದೇವರ ನಂಗೆ ಯಶಸ್ಸು ಅನುಗ್ರಹ ಮಲ್ಪೇರಿಗೆ ಈತ ಮಾತ ಫಲ ಈ ಪೂಜೆದ ಪ್ರಾಪ್ತಿ ಆಪುಂಡು ಏಪ ಯಸ್ಮಿನ್ ಗಸ್ಮಿನ್ ದನೇ ಮರ್ತ್ಯೋ ಭಕ್ತಿ ಶ್ರದ್ಧಾ ಸಮನ್ವಿತ ನಮ ಮಲ್ಪನ ಪೂಜೆ ಭಕ್ತಿ ಶ್ರದ್ಧೆ ವಿಶ್ವಾಸ ನಮದೀತ ಮಲ್ತನ್ನ ಮಾತ್ರ ಆ ಪೂಜೆಗೆ ಫಲ ಪ್ರಾಪ್ತಿ ಆಪುಂಡಿಗೆ ಭಕ್ತಿಲ ಬೋಡು ಶ್ರದ್ಧೆಲ ಬೋಡು ವಿಶ್ವಾಸಲ ಬೋಡು ಪ್ರತಿಯೊಂದು ಪೂಜೆ ಮಲ್ಪನಗ ನನ ಈ ಪೂಜೆನ ಏಪ ಮಾತ ಮಲ್ಪೊಲಿ ಓಲು ಮಾತ ಮಲ್ಪೊಲಿ ಪಣಪಂಜಿ ವಿಚಾರ ನಮ್ಮ ಬತ್ತಂದ ಅಂಡ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ಪೆರಗೆ ನಮ್ಮ ದಿನ ತೋಡ ಮುಹೂರ್ತ ತೋಡ ಪಣಪನ ಅಗತ್ಯ ಇಜ್ಜಿಗೆ ಸತ್ಯನಾರಾಯಣ ದೇವನ ಪೂಜೆ ಏಪ ಬೋಡಂಡಲ ಮಲ್ಪೊಲಿಗೆ ನಮ್ಮ ವಾದಿನ ಬೋಡಂಡಲ ಮಲ್ಪೊಲಿಗೆ ನಮ್ಮ ಮಾಧ್ಯಾಹ್ನಿಕವಾದ ಕಾಲಘಟ್ಟಡು ಮಲ್ಪುವ ಅಂಜನೆ ತಿರುಸಂಧ್ಯಾ ಕಾಲ ಪೊರ್ತುಗಂದುನ ಸಮಯಲ ಸತ್ಯನಾರಾಯಣ ದೇವರಿಗೆ ವಿಶೇಷನೆಗೆ ವಾ ಪೊರ್ತುಡು ನಮ್ಮ ಭಕ್ತಿಡು ದೇವರನ್ನ ಸೇವೆ ಮಲ್ಪುವನ ಆ ಸಮಯಗಾನಗ ದೇವರೇನು ಪೊರ್ಲು ಸ್ವೀಕಾರ ಮಲ್ತವೇರಿ ಪೌರ್ಣಮಾಸ್ಯಾಂತು ಸಂಕ್ರಾಂತವು ಪುಣ್ಯಮ ದಿನ ಬಹಳ ವಿಶೇಷಗೆ ಸತ್ಯನಾರಾಯಣ ಪೂಜೆಗೆ ಸಂದುಕಾಲವನ ಸಂಕ್ರಮಣದ ದಿನಲ ಬಹಳ ವಿಶೇಷಗೆ ಅಮಾವಾಸ್ಯೆ ದಿನಲ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ಪೊಲಿಗೆ ಅಂಚಿತ್ತೊಂದು ಶ್ರೇಷ್ಠವಾದ ಪೂಜೆ ನನ್ನ ಈ ಪೂಜೆನ ಓಲು ಮಲ್ಪೊಲಿ ಪಂಪರ ವಿಚಾರ ಕೇಂಡ ದೇವಾಲಯವು ನದಿ ತೀರೆ ದೇವಸ್ಥಾನದ ಮಲ್ಪೊಲಿ ಮಂದಿರಗಳ ಮಲ್ಪೊಲಿ ಉದ್ಯಾನವನದ ಮಲ್ಪೊಲಿ ಪವಿತ್ರವಾದ ಸುದೆತವರಿಟ್ಲಾ ಕುಳಿದು ಪೂಜೆ ಮಲ್ಪೊಲಿ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಐಕ್ಯವಾದ ಅಶ್ವತ್ಥ ವೃಕ್ಷದ ಬುಡ ಅಶ್ವತ್ಥ ಕಟ್ಟದಲ್ಪ ಕುಳಿದಲ ಪೂಜೆ ಮಲ್ಪೊಲಿ ಸ್ವಗ್ರಹ ನಮ್ಮ ಇಲ್ಲೊಳ್ಳ ಸತ್ಯನಾರಾಯಣ ಪೂಜೆ ಮಲ್ಪೊಲಿ ಅಥವಾ ವೃಂದಾವನ ಪಣ್ಣೊಂಜಿ ತುಳಸಿ ಕಟ್ಟದಲ್ಪ ಕುಳ್ಳುದಲ ಈ ಪೂಜೆ ಮಲ್ಪೊಲಿಗೆ ಮಹಾಲಕ್ಷ್ಮಿ ಮಹಾವೃಂದೇ ಪಣಬಂಜಿತರ ದೇವತೆಗಳೊಂದು ಸಾನ್ನಿಧ್ಯವೂ ಕೇಂದ್ರ ತುಳಸಿ ಕಟ್ಟೆಗೆ ಕಾಂಡೆ ಲಕ್ಕದು ನಮ್ಮ ತುಳಸಿನ ತೋಡಿಗೆ ಪ್ರತಿಯೊರಿಯಲ್ಲ ದರ್ಶನಾತ್ ಲಭತೆ ಪುಣ್ಯ ಅಂದ ಪಣ್ತೀರ ನಂಗೆ ಸುಲಭಡೊಂಜಿ ಪುಣ್ಯ ದಿಕ್ಕುನು ಯಾಪ ಕೇಂಡ ಒಂಜಿ ತುಳಸಿಗೆ ಕೈ ಮುಗಿಂಡಗೆ
ಪ್ರತಿಯೊರಿನ ನಮ್ಮ ಇಲ್ಲದೆ ಎದುರು ತುಳಸಿ ಕಟ್ಟೆ ಬೋಡು. ಆ ತುಳಸಿ ಕಟ್ಟಡ ತುಳಸಿ ಪೊರ್ಲುಡು ಬೆಳಗುಂದುಲ ಬೋಡು. ಆ ತುಳಸಿನ ತುಂಡ ನಮ್ಮ ಪುಣ್ಯ ವೃದ್ಧಿ ಆ ಪುಣ್ಯಗೆ ನನ್ನ ಕಾಂಡ ಲಗ್ಗದ ತುಳಸಿ ಕಟ್ಟೆಗೆ ಒಂಜಿ ಮೂಜಿ ಸುತ್ತುವತ್ತ ಈಗ ನೀರು ಮೈತದ ಕೈ ಮುಗಿದೊಂಜಿ ಪ್ರಾರ್ಥನೆ ಮಲ್ತಂದ ಅಂಡ ಕ್ಷೇತ್ರ ಪಡ ದೇವಸ್ಥಾನಕ್ಕೆ ಬೋದು ಬತ್ತಿನ ಫಲ ಒಂಜಿ ತುಳಸಿ ಕಟ್ಟೆಗೆ ಸುತ್ತವತ್ತನ ಪ್ರಾಪ್ತಿ ಆ ಪುಣ್ಯಗೆ. ತುಳಸಿ ಇಜ್ಜ ಅಂದರೆ ವಾ ಪೂಜೆ ಮಲ್ತಂಡ ನಾವು ಪೂಜೆ ದೇವರಿಗೆ ತುಜಿಗೆ ಪ್ರತಿಯೊಂದು ಪೂಜೆಗಳ ತುಳಸಿ ಕುಡಿಬೋದು. ಆ ತುಳಸಿದ ಮಾಲನೇ ಧಾರಣೆ ಮಲ್ತನ ದೇವರಿಗೆ ವಿಷ್ಣು ದೇವರು ವನಮಾಲಾ ವಿಭೂಷಿತ ಅಂತ ಬಂತೇವೆ. ಅಂಜಿತನ ತುಳಸಿದಲ್ ಬಗುಲದ ಈ ಪೂಜೆ ಮಲ್ತಂದಲ್ಲ ಆ ಸತ್ಯನಾರಾಯಣ ದೇವರ ಪೊರ್ಲು ಸ್ವೀಕಾರ ಮಲ್ಪವರಿಗೆ. ನನ್ನ ಈ ಪೂಜೆ ಮಲ್ಪನಗ ಒರಿಯೋನ ರರ್ಜನ ಕೊಲ್ಲೊಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪನತ್ತಿಗೆ ಆ ಕಥೆ ಬಂತೇರಿ. ಬಂಧು ಬಾಂಧವಶ್ಚೈವ ಕೃತವಾನ್ ಸತ್ಯ ಪೂಜನಂ. ನಮ್ಮ ಬಂಧು ಬಾಂಧವ್ಯರೇನು ಗುರು ಹಿರಿಯಕ್ಲೇನು ನೆರೆ ಕರೆತಕ್ರೇನು ಇಷ್ಟ ಮಿತ್ರರೇನು ಮಾಂತೆಲ್ಲ ಸೇರ್ಸಾ ಬಂದು ಈ ಪೂಜೆ ಮಲ್ಪೋಡಿಗೆ ದಯಪಂಡ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ತಂದ ಅಂಡ ಮಲ್ಪಾಯನಕ್ಳಿಗೆ ಮಾತ್ರ ಇದ ಫಲ ಆತು. ಈ ಪೂಜೆನ ಏರು ತೂಪೆರ ಪೂಜೆದ ಮಂತ್ರ ಕಥೆ ವಿಚಾರಣೆ ಏರು ಕೇಳುವೆರ ಪೂಜೆದ ಪ್ರಸಾದ ಏರು ಪಡೆಪೆರ ಮಾತೆರೆಗ್ಲ ಆ ಸತ್ಯನಾರಾಯಣ ಪೂಜೆದ ಫಲ ತಿಕ್ಕೊಂಡಿಗೆ. ಕರ್ತ ಕಾರಯಿತಾ ಪ್ರೇರಕಶ್ಚ ಅನುಮೋದಕ ಅಂತ ಪಂತೇವೆ. ಒಂಜಿ ಪೂಜೆದ ಫಲ ಮಾತೆರೆಗ್ಲ ತಿಕ್ಕೊಂಡಿಗೆ ಸತ್ಯನಾರಾಯಣ ಪೂಜೆಡು. ನನ್ನ ಈ ಪೂಜೆ ಮಲ್ಪನಗ ವಿಶೇಷವಾದ ಒಂಜಿ ನೈವೇದ್ಯನ ದೇವರಿಗೆ ಸಮರ್ಪಣೆ ಮಲ್ಪಡು. ಒಂಜೊಂಜಿ ದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ಪನಾಗ ಒಂಜೊಂಜಿ ನೈವೇದ್ಯ ದೇವರಿಗೆ ಇಷ್ಟ ಅಂತ ಶಾಸ್ತ್ರದ ಪಂತೇವೆ. ಗಣಪತಿ ದೇವರಿಗೆ ಕಡುಬು ಮೋದಕ ಪಂಚಕಜ್ಜಾಯ ಅಪ್ಪ ಸೇವನೆ ಮಾತ್ರ ಸಮರ್ಪಣೆ ಮಲ್ಪುವ. ಅಂಜನೆ ಒಂಜಿ ದುರ್ಗಾ ನಮಸ್ಕಾರ ಪೂಜೆ ಮಲ್ತಂಡ ಗುಡ ಅನ್ನ ಪ್ರಿಯತಮಾನ ಸಹ ಬೆಲ್ಲಡ ಮಲ್ತನ ಪಾಯಾಸನ ಅರ್ಪಣೆ ಮಲ್ತನ ಬಹಳ ಪ್ರೀತಿಯ ಪರಿಗೆ ದೇವರೇ. ಅಂಜನೆ ಸತ್ಯನಾರಾಯಣ ದೇವರಿಗೆ ಒಂಜಿ ನೈವೇದ್ಯ ಸಪಾದ ಭಕ್ಷ ನೈವೇದ್ಯ ರಂಭಾ ಫಲಂ ಘೃತಂ ಕ್ಷೀರಂ ಶರ್ಕರ ಗೋಧೋ ಸಂಯುಕ್ತಂ ಸಪಾದಂ ಭಕ್ಷ್ಯಮುತ್ತಮಂ. ಐನ ಬಗೆನ ಪ್ರಮಾಣದ ಪಾಕ ಮಲ್ತನಗಾಪನ ನೈವೇದ್ಯ ಸಪಾದ. ಆ ಸಪಾದ ಭಕ್ಷ ನೈವೇದ್ಯನ ದೇವರಿಗೆ ಸಮರ್ಪಣೆ ಮಲ್ತದೆ. ಪೂಜೆ ಮಾತ ಆನೆಡಿದ ಬಕ್ಕ ಪ್ರಸಾದನ ಅಗತ್ಯವಾದ ನಮ್ಮ ಸ್ವೀಕಾರ ಮಲ್ಪೊಡಿಗೆ. ನಮ್ಮ ಒಂಜಿ ಸತ್ಯನಾರಾಯಣ ಪೂಜೆದೆಡೆ ಪೋದು ನಮ್ಮ ಪ್ರಸಾದನೇ ದ್ಯತನಾಂದೆ ಬತ್ತಂಡ ನಂಗೆ ತ್ಯಜನಾ ದೋಷ ಬರ್ಪುಂಡಿಗೆ ಪೂಜೆನ ದಂತಿನ ದೋಷ ಬರ್ಪುಂಡು. ಅದಕ್ಕೆ ದಾದ ಪರಿಹಾರ ನನಂಜಿ ಪೂಜೆ ಕಟ್ಟಾದು ದೇವರ ಕ್ಷಮೆ ನಟ್ಟದು ತಪ್ಪು ಕಾಣಿಕೆನ ಬಾರ್ದು ಪ್ರಸಾದ ಸ್ವೀಕಾರ ಮಲ್ತನ ಮಾತ್ರ ದೋಷ ಪರಿಹಾರ ಪುಣಿಗೆ ಆಂಡ ಒಂಜಿ ಸತ್ಯನಾರಾಯಣ ಪೂಜೆದೆಡೆ ಪೋದು ನಮ್ಮ ಪ್ರಸಾದನ ಭಕ್ತಿಡು ಸ್ವೀಕಾರ ಮಲ್ತಂದ ಅಂಡ ನಮ್ಮ ಮನಸ್ಸು ಎಂಚಿನ ಮಾತ ಸಂಕಲ್ಪಲು ಪುಂಡ ಅವು ಪೂರ ಸತ್ಯ ಸಂಕಲ್ಪ ಪುಂಡಿಗೆ. ಅದಕ್ಕೆ ಸತ್ಯನಾರಾಯಣ ಪೂಜೆದಡೆ ಪೋಂಡ ನಮ್ಮ ಪ್ರಸಾದ ಕೇಂದ್ರದಾಂಡಲ ಸ್ವೀಕಾರ ಮಲ್ಪುಡಿಗೆ. ನನ ವಿಶೇಷದ ಕಲಿಯುಗೆ ಲಘೂಪಾಯೋಸ್ತಿ ಭೂತಲೆ. ಈ ಕಲಿಯುಗದ ಶೀಘ್ರವಾದ ಫಲಕೊರಪನ ಪೂಜೆ ಹೋಗು ಕೇಂಡ ಸತ್ಯನಾರಾಯಣ ಪೂಜೆಗೆ ನಮ್ಮ ಎಚ್ಚದಿ ಕಡ್ತೋಪ. ಒಂಜಿ ಪೊಸತ್ತಾದ ಇಲ್ಲ ಕಟ್ಟದ ಇಲ್ಲಕ್ಕೆಲ್ಲ ಪಡೋದಿನ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪಾವೇರು. ಒಂಜಿ ಮದಿಮೆದ ಲೇಸದೆ ತಂದ ಮದಿಮೆದ ದುಂಬು ಅಥವಾ ಮದಿಮೆ ಆಯ್ವ ಕಾಣಲು ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪಾವೇರು. ವರ್ಷಗರ ಒಂಜಿ ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ಪನಕ್ಲೇರು. ಇಂಜನೆ ಸಾಮೂಹಿಕವಾದ ಸಾರ್ವಜನಿಕವಾದ ಸೇರೊಂದು ಸತ್ಯನಾರಾಯಣ ಪೂಜೆ ಮಲ್ಪಾವೇರು. ಕೆಲವು ದೇವಸ್ಥಾನಗಳಿಟ್ಟು ಪುಣ್ಯಮ ದಿನ ಅಥವಾ ವಾರಗೊರ ತಿಂಗಳುಗೊರ ಸತ್ಯನಾರಾಯಣ ಪೂಜೆ ಮಲ್ಪ ಅಂದುಪ್ಪೇರು. ಅವಾಗ ದಾಯಿ ಸತ್ಯನಾರಾಯಣ ಪೂಜೆನೇ ಮಲ್ಪಡು. ಈತ ಪೂಜೆ ಉಂಡು ಬೇತೆ ಪೂಜೆ ಮಲ್ಪೆರ ಬಲ್ಯಕೆಂಡ ಎಕಡೆ ಪಂಡ್ಲಕನೆ ಕಲವು ಸತ್ಯೋ ವಿನಾಯಕಿ. ಕಲಿಯುಗದ ಶೀಘ್ರವಾದ ಫಲಕುರುಪನ ಪೂಜೆ ಮಹಾಗಣಪತಿ ದೇವರ್ಲ ಸತ್ಯನಾರಾಯಣ ದೇವರ್ಲ ಐಕೆ ಹೆಚ್ಚ ಕಡೆಟು ಈ ರಡ್ಡ ಪೂಜಾ ವಂದನೆ ಇಲ್ಲು ಪೂಜಿ. ಕಲಿಯುಗದ ಶೀಘ್ರವಾದ ಫಲ ದಿಕ್ಕುನ ಪೂಜೆಗಳಿಗೆ ಒಂದು ಅತಿ ದುರ್ಲಭಂ ಮೋಕ್ಷ ಮಾಪ್ನಿಯಾತ್. ಮೋಕ್ಷ ಸಾಯುಜ್ಯದ ಪ್ರಾಪ್ತಿಯ ಪುಣ್ಯಗೆ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ತಂಡ. ಈತ ವಿಚಾರ ಒಂಜಿ ಅಧ್ಯಾಯ ಬತ್ತಂಡ ಸತ್ಯನಾರಾಯಣ ಪೂಜೆಡು ಮಲ್ತದಿ ಅಧ್ಯಾಯನ ಕೆಲ ಕಥೆಲ ಬರ್ಪುಂಡು. ಕಾಶಿ ಪಟ್ಟಣ ಒಂಜಿ ರಾಜ್ಯಡು ಬಡ ಬ್ರಾಹ್ಮಣನ ಒಂಜಿ ಕತೆ ಬರ್ಪುಂಡು. ಬಡತನ ಅಂದ ಪಂಡ ಸಾಕಷ್ಟು ವೇದ ಮಂತ್ರ ತಂತ್ರ ಕಲ್ತಂಡಲಾರನ ಜೀವನ ಪೋಡು ನನಗೆ ನಾಳೆ ಇಲ್ಲಿ ಭಿಕ್ಷಾಟನೆ ಮಲ್ತದೇ ಜೀವನ ಪೋಪನ ಕಷ್ಟದ ಪರಿಸ್ಥಿತಿ ಅಪಗ ವರ ಆರ್ನ ಭಕ್ತಿಗೆ ಶ್ರದ್ಧೆನ ಒಲಿನ ದೇವರು ಬೇರೆ ಕಷ್ಟ ಪರಿಹಾರ ಮಲಬೋಡು ಪಣಪನಂಜಿತ್ತನ ಸದುದ್ದೇಶದಿ ಒಂದು ವೃದ್ಧ ಬ್ರಾಹ್ಮಣ ರೂಪಸ್ಥಃ ಒಂಜಿ ಪ್ರಾಯದ ಬ್ರಾಹ್ಮಣನ ರೂಪಡ ಬತ್ತದಾರನೇ ದುರಂತ ಪಂಡರಿಗೆ ಸ್ವಾಮಿ ದಿನೋಲ ಕಾಂಡಲಕ್ಕದು ದೇವರನ ಧ್ಯಾನ ಈನ ನಿತ್ಯ ವಿಧಿವಿಧಾನಗಳಿನ ಮಾತ ಮಲ್ತದು ಈನ ಜೀವನ ನಿರ್ವಹಣೆ ಮಲ್ಬೋಡ ಭಿಕ್ಷಾಟನೆ ಮಲ್ಪೋನೇ ಅಂತ ಒಂದುಲ್ಲೆ ಅಪಗ ದಾಯಿರುಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪೆರಬಲ್ಲಿ ಮಾತೆನಲ್ಲ ಕಷ್ಟ ಪರಿಹಾರ ಹಾಕೊಂಡು ಅಪ್ಪಗ ಏನಲ್ಲ ಕಷ್ಟ ಪರಿಹಾರ ಒಂದ ಪಣ್ಣಗಾರ ಪಂಡೇರಿಗೆ ಒಂಜಿ ಬರ್ತದ ವಣಸ ಮಲಪೊಡಂದಾಂಡಲ ನಾಳೆ ಇಲ್ಲ ಪೋಡು ನಟ್ಟದ ಆವಡಿಯಾನ ಅಂಚಪ್ಪನಗ ಪೂಜೆ ಮಲಪೇ ಪಂಡ ಯಾರುವ ಐನು ಮಲಪರಿಗೆ ನಡೆದು ಸಾಧ್ಯಾವೃತ್ಯ ಪಂಡ ಬೇಜಾರ ವ್ಯಕ್ತಪಡಿಸಾನಗಾರ ಪಂಡೇರಿಗೆ
ಕೇವಲ ಮನಸ್ಸು ಸಂಕಲ್ಪನ ಮಲ್ತಂದೆ ಆ ಪೂಜೆ ಮಲ್ಪೇ ಪಣದು ಊರಿನ ಪೂರ ದೇವರಿಗೆ ಬುಡ್ದು ಬುಡ್ಲೆ ಪಡೆದು ಮಾಯಾದ ಪೋಯರಿಗೆ ಮೆರಗಾಂಡ ಒರಿಯ ಪ್ರಾಯದ ಒರಿಯ ವ್ಯಕ್ತಿ ಬತ್ತದು ಈರ ಕಷ್ಟ ಪರಿಹಾರ ಪಣ್ಣಾಂಡ ಅವನಿಗೆ ಸತ್ಯನಾರಾಯಣ ಪೂಜೆ ಮಲ್ಪೇ ಪಣದು ಮನಸ್ಸಡಿ ಎನ್ನೊಲ್ಲೇ ಪಣದು ಎನ್ನ ಕಣ್ಣದ ಇರೋದು ಮಾಯಾದ ಪೋಯಿರಂದಾಂಡ ಬತ್ತಿನಾರಿಯರು ದೇವರೇನ ಕಷ್ಟ ಪರಿಹಾರ ಮಲ್ಪೇರ ಬತ್ತೆರ ಆಂಡಲಾರೆನ್ನು ಸರಿಯಾದ ತೂಪನ ಭಾಗ್ಯಜ್ಜಾಂಜ ಪೊಂಡತ್ತ ಆವಡು ಎನ್ನ ಕಷ್ಟ ಪರಿಹಾರ ಪಂಡ್ಲಕನೆ ಆಪುಣಂದಾಂಡ ಯಾನ್ಲ ಈ ಒಂದು ಸತ್ಯನಾರಾಯಣ ಪೂಜೆ ನಾಲಿಲ್ಲ ನಟದು ಅದಕ್ಕಿನ ದುಡ್ಡು ನಾನು ಮಲ್ಪಾವೆ ಪಣ್ಪನ ಸಂಕಲ್ಪನ ಮಲ್ತಿರಾರು ಆರ್ನ ಸಂಕಲ್ಪ ಭಕ್ತಿ ಹಿಡಿತು ನಾವು ದೇವರಿಗೆಲ್ಲ ಮುಟ್ಟುಂಡು ಏಪಲ ಇನೀಜಿ ಎಲ್ಲೇ ಬಲವಾಯ ಪನ್ಪನ ವ್ಯಕ್ತಿಗಳೇ ತೂಯಿರದಿಕ್ಕೂ ಮಾರ್ಗಡು ಆಂಡ ಏಪ ಮೇರೊಂಜಿ ಸತ್ಯನಾರಾಯಣನ ಭಕ್ತಿದು ಪ್ರಾರ್ಥನೆ ಮಲ್ತಿರ ಮನಸ್ಸುಡು ಆ ದಿನ ಪೋಯಿನಲ್ಪ ಪೂರ ಸಾಕಷ್ಟು ದಾನ ಧರ್ಮಗಳ ತಿಕ್ಕಣಿಗಾರಿಗೆ ಜನಕ್ಕೆಲ್ಲ ಲೆತ್ತದು ದಾನ ಮಲ್ಪೇರ ಶುರು ಮಲ್ತಿರಾರಿಗೆ ಬೆರೆಗಾಂಡು ಆಶ್ಚರ್ಯಲಾಂಡು ಸಂತೋಷಲಾಂಡು ಈತ ಸಮಯಡ್ಲ ಹೆಂಗೆ ಇಂಜಿತ್ತಿನ ದಾನ ಧರ್ಮ ಪಡೆಯಿನಾಯತ್ತೆಯಾನು ಆಂಡ ಇನಿ ಈತ ಮಾತ ಹೆಂಗೆ ದಾನ ಧರ್ಮಗಳ ಪ್ರಾಪ್ತಿ ಅವಣ್ಣದುಂಡು ಆಂಡ ಒಂದು ಯಾನೆ ಕಡೆ ಮಲ್ತನ ಪ್ರಾರ್ಥನೆ ಫಲನೆ ಆದಪ್ಪು ಆವಡೆ ಆ ತಿಕ್ಕಿನ ಜೊತ್ತನ ಮಾತ ದ್ರವ್ಯನ ಒಟ್ಟು ಮಲ್ತು ಸತ್ಯನಾರಾಯಣ ಪೂಜೆನ ಭಕ್ತಿಡು ಮಲ್ತಿರಾರು ಆ ಮಲ್ತನ ಪೂಜೆ ದೇವರಿಗೆಲ್ಲ ಸ್ವೀಕಾರ ಅಂಡು ದಿನೇ ದಿನೇ ಕಷ್ಟ ಪರಿಹಾರ ಹೊಂದಿಕೊಂಡು ಬಡತ ನಡೀತಿನ ವ್ಯಕ್ತಿ ಇತ ಶ್ರೀಮಂತ ವ್ಯಕ್ತಿ ಆಯರು ಸತ್ಯನಾರಾಯಣ ದೇವನ ಅನುಗ್ರಹದವರ ಮೋಕ್ಷನೇ ಪಡೆಯರಿಗೆ ನನ್ನ ಕಾಷ್ಟ ವಿಕ್ರಯ ಅವರಿಗೆ ಕನಕಮಾರನ ವ್ಯಾಪಾರಿಕ ತಲಂಚನೆ ಏಪಲ ಕಾಂಡರಕ್ಕದ ಕಾಡಗಬಹುದು ಕಣಕ್ಲೇನು ಸಂಗ್ರಹ ಮಲ್ತೊಂದು ಕಟ್ಟದು ಮುಂದು ತರಡು ದೀವೊಂದು ಪೇಂಟದ ಸಾಧಿಡ ಬತ್ತು ಮಾರುಡಾಯಿ ಅತ್ಯಂತ ಕಷ್ಟದ ಜೀವನ ಬಡತನದ ಜೀವನ ಏನ ಒಂದು ದಿನ ಕಣಕದ ಕಟ್ಟದ ಮುಂದು ವ್ಯಾಪಾರಗಂದ ರಾಜ ಬೀದಿಡು ಪೋಂದಿತ್ತೆ ಸುಮಾರು ದೂರ ಬೋಧಾನಗಂತೆ ಆಯಾಸ ಅಂಡು ವಿಶ್ರಾಂತಿ ತಂದು ದುಂಬುವೋಬೆ ಬಂದು ಒಂದು ಇಲ್ಲದ ಕೈತಲೆತ್ತದ ಕಣಕದ ಕಟ್ಟದ ತೂನಗ ಆ ಇಲ್ಲದ ಪೂಜೆ ಪುರಸ್ಕಾರಗಳ ಒಂದುಂಡು ಒಂದು ವರದ ಕೊಲ್ಲಿಯೇ ಪೂಜನ ಮಾತು ತೂನಗ ಸತ್ಯನಾರಾಯಣ ದೇವನ ಪೂಜೆ ಒಂದು ಬರ್ತಾನಗ ಇಲ್ಲದಕ್ಲ ಬತ್ತದ ಪ್ರಸಾದ ಕೊರಿಯರಾಗಿ ಆ ಪ್ರಸಾದ ಕೈಟ ಬತ್ತೊಂದು ಮನಸ್ಸಳಿಯನ್ನಿಗೆ ದೇವರೇ ಎನ್ನಲ ಕಷ್ಟ ಪರಿಹಾರ ಮಲ್ಪೆರಂದಾಂಡ ಯಾನ್ಲ ಈ ಒಂದು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಕಟ್ಟಾವೇ ಪಂಡೆ ಮನಸ್ಸುಡು ಪ್ರಾರ್ಥನೆ ಮಲ್ತೆ ಎನ್ನ ವ್ಯಾಪಾರ ವಹಿವಾಟ ರಡ್ಡು ಮುಕ್ಕಾಲದಾಲ ದೇವರ ಬೆಳಗಾದ ಕೊರಿಯರಂದಾಂಡ ಯಾನ್ಲ ಒಂದು ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ತನುವೇ ಪಣಪಣಂಚಿತನ ಮನಸ್ಸುಡ ಪ್ರಾರ್ಥನೆ ಮಲ್ತೊಂದು ಪ್ರಸಾದ ಸ್ವೀಕಾರ ಮಲ್ತದು ವ್ಯಾಪಾರಕ್ಕೆ ದುಂಬುಪೋಯಿ ಏಪಲ ವ್ಯಾಪಾರ ವಹಿವಾಟು ಇಜ್ಜಂದೆ ಕೊನೆಯ ಕಡಕದ ರಾಶಿ ಪಿರಪ್ಪ ಇಲ್ಲಡೆ ಕಣ ಪರಿಸ್ಥಿತಿ ಆಂಡ ಆನಿದ ದಿನ ಆಯಪ್ಪೋದು ಆ ಕನಕದ ರಾಶಿನ ವ್ಯಾಪಾರಕ್ಕೆ ದೀನೇ ತಡ ರಡ್ಡು ಪಾಲ ದ್ವಿಗುಣೀಕೃತದತ್ತವಾನ್ ಏಪಲಡ್ದ ಎಚ್ಚ ರಡ್ಡು ಪಾಲು ದುಡ್ಡು ಆಡಿದಿನ ಆಯನ ಕಡಕದ ರಾಶಿ ದಿಕ್ಕಣಿಗೆ ಬೆರೆಗಾಣ್ ಏಪಲ ವ್ಯಾಪಾರ ವಹಿವಾಟು ಇಜ್ಜಂದೆ ಕೊನೆಯ ಕನಕದ ರಾಶಿ ಪಿರಪ್ಪ ಇಲ್ಲಡೆ ಕಣಪಣೊಂದಿತ್ತೆ ಅಂಡ ಇನಿ ವ್ಯಾಪಾರ ಆಯ್ನ ಮಾತ್ರ ರಡ್ಡು ಪಾಲ ಸಂಪಾದನೆ ಅಂಡೈಕ್ ಅಂಡ ನುಪೂರ ಸತ್ಯನಾರಾಯಣ ದೇವರನ್ನೇ ಮಾಯೇ ಪಣ್ಪಣಂಚಿತ್ತನ ಮನಸ್ಸರ ಅರ್ಥವಂತನಿಯೇ ತಿಕ್ಕಿನ ದುಡ್ಡನ್ನು ಸತ್ಯನಾರಾಯಣ ಪೂಜೆಗೆ ಭಕ್ತಿಡಿಗೆ ವಿನಿಯೋಗ ಮಲ್ತೆ ಆ ಮಲ್ತನ ಪೂಜೆ ದೇವರಿಗಳ ಸ್ವೀಕಾರ ಅಂಡು ಪುಣ್ಯಮದ ಚಂದ್ರ ಎಂಜ ಬೆಳಗೊಂದು ಬರ್ಪೆನ ಅಂಚನೆ ಆಯನ ವ್ಯಾಪಾರ ವಹಿವಾಟನ ದೇವರೇ ಬೆಳಗಾದ ಕೊರಿಯರು ಶ್ರೀಮಂತ ವ್ಯಾಪಾರಿಯಾಯೇ ಸತ್ಯನಾರಾಯಣ ದೇವರ ಅನುಗ್ರಹದವರ ಮೋಕ್ಷನೇ ಪಡೆಯಗೆ ನನ ಸಾಧು ವ್ಯಾಪಾರಿ ಬೊಕ್ಕ ಲೀಲಾವತಿ ಪಣ್ಪನ ದಂಪತಿಗಳ ಒಂದು ಕಥೆ ಬರ್ಕೊಂಡು ಸಾಮಾನ್ಯ ವ್ಯಕ್ತಿಗಳ ಅತ್ಯಂತ ಶ್ರೀಮಂತ ವ್ಯಕ್ತಿಗಳು ಮದುವೆ ಆದ ಏತೋ ಕಾಲವಾದ ಪುಂಡು ಸಂತಾನ ಭಾಗ್ಯ ಪೂಜಕ್ಲಿಗೆ ಒಂದು ದಿನ ಸಾಧು ವ್ಯಾಪಾರಲ ಆಯನ ಬಡಿದ ಲೀಲಾವತಿಗಳ ದಂಪತಿಗಳು ಮನಸ್ಸಡಿ ನೀರು ಮದುವೆ ಆದ ಈತಕಾಲ ಅಂಡು ಸಂತಾನ ಭಾಗ್ಯ ತೂಪನ ಯೋಗ ಎಂಗ್ಲಿಗೆ ನಿಮಟಲ ಪ್ರಾಪ್ತಿ ಆತಜಿ ಆಣಾವಡು ಪೊಣ್ಣಾವಡು ಸಂತಾನ ಭಾಗ್ಯ ದೇವರ ಕೊರಿಯರಂದಾಂಡ ಬಾಲೆ ಪುಟ್ಟದು ಬಾಲೆಗೆ ಪುದರ ದೀನಗ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ಪುವ ಪಣಪುರ ಸಂಕಲ್ಪನ ಮಲ್ತೆರಕ್ಲಿ ಅಕ್ಲ ಸಂಕಲ್ಪ ಭಕ್ತಿ ಹಿಡಿತು ನಾವು ದೇವರಿಗೆಲ್ಲ ಮುಟ್ಟುಂಡು ಒಂದೇ ಸಮಯ ಕರಿದಾನಗ ಲೀಲಾವತಿ ಗರ್ಭಿಣಿಯಾಯಳು ನವಮಾಸ 9 ತಿಂಗಳು ಕರಿದು ಒಂಜಿ ಪೊಣ್ಣು ಬಾಲೆಗೆ ಜನನ ಕೊರಿಯಾಳು ಪುಟ್ಟನ ಪೊಣ್ಣು ಬಾಲೆ ಶುಕ್ಲ ಪಕ್ಷದ ಚಂದಿರಲೆಕ ಕಾಂತಿತವಾದಿತ್ಯ ನಡೆದ ಅವರ ಅಲ್ಲಿಗೆ ಕಲಾವತಿ ಪಣ್ಪರ ನಾಮಕರಣದ ಮಲ್ಪೇರು ಈ ನಾಮಕರಣದ ಗೌಜಿ ಗಡಿಬಿಡಿ ಸಂತೋಷಡು ಸತ್ಯನಾರಾಯಣ ಪೂಜೆನ ಮದ್ದತ ಮುಡಿಯರು ಪೂಜೆ ಇನಿ ಮಲ್ಪಗ ಎಲ್ಲಂಜಿ ಮಲ್ಪಗ ಅಂತ ಪಣಂದೇವತ್ತೆ ಇರುತ್ತಂದೆ ಪೂಜೆ ಮಲ್ಪನ ತೋಜ್ಜಿ ದಿನ ಕರೀಂಡು ತಿಂಗಳು ಕರೀಂಡು ವರ್ಷಗಳೇ ಕರೀಂಡು ಸತ್ಯನಾರಾಯಣ ಪೂಜೆ ಬಾಕಿ ಆತಂದು
ಕಲಾವತಿ ಪಣಪನ ಪೊಣ್ಣು ಮಗಳ ಪ್ರಾಯ ಪ್ರಬುದ್ಧಳಾಯಳು ನನಾಳೆ ಗೊಂಜಿ ಮದುವೆ ಮಲಬೋಡು ಪಣಪನ ಆಲೋಚನೆ ಮಲ್ತಿರು ಯೋಗ್ಯವಾನ ಆನಂದ ನಾಡಿಯರು ಅತ್ಯಂತ ಸಡಗರಡು ಗೌಜಿಡು ಮದಿಮೆಲ್ಲ ಮಲ್ತು ಮುಡಿಯದು ಈ ಮದಿಮೆದ ಗೌಜಿ ಗಡಿಬಿಟ್ಟು ಸತ್ಯನಾರಾಯಣ ಪೂಜೆ ಅಪಗಲ ವಾಕ್ಯಾಂಡು ದೇವರ ಆಲೋಚನೆ ಮಾಡ್ತಿದ್ರು ಈತ ಸಮಯಾವಕಾಶ ತಿಕ್ಕಂಡಲ್ಲ ಈ ಸತ್ಯನಾರಾಯಣ ಪೂಜೆ ಮಲ್ಪೋಡು ಪಣಪನ ತೋಜ್ಜತ್ತ ಮಕ್ಕಳಿಗೆ ಅವ ಕಷ್ಟ ಕೊರಂದೆ ಏರೆಗಳ ಸುಖತಾವ ಒಂದು ಪಂಡದು ದೇವರು ಪರೀಕ್ಷೆ ಕೊರಿಯರು ಶಾಪನ ಕೊರಿಯರು ಎಂಚ ಸಾಧು ವ್ಯಾಪಾರಿ ಇವಾಗ ಆಯನ ಮರ್ಮಲ ಆಲವರಿ ವ್ಯಾಪಾರಿಯೇ ಮುಗ್ಲು ರಡ್ಡು ಜನಲ ವ್ಯಾಪಾರಗಂದು ರತ್ನಸಾರ ಮಣ್ಮಂಜ ರಾಜ್ಯಗ ಪೋಪಿರು ಆ ಊರದ ರಾಜನ ಪುದರು ಚಂದ್ರಕೇತು ನಾಮದೃಪೋತ್ತಮ ಆ ರಾಜನ ಅರಮನೆ ಹಿಡಿದು ಕಳುವೇರು ರಾಜಮುದ್ರಿಕೆದ ಬಂಗಾರದ ಒಂಜಿ ಪೆಟ್ಟಿಗೆನ ಕಂಡೊಂದು ಬಲ್ತೊಂದು ಉಪ್ಪುವಿರು ಅಕ್ಲಿನ ಪತ್ತೆರೆಗೆ ಓಡಾದು ರಾಜ ಬಟೆರ್ಲ ಪಿರಾಡು ಬರಂದುಲ್ಲೇರು ನನ ಎಂಗ್ಲು ದಿಗ್ಗದ ಪೂರ್ವ ಪಂಡದು ಮುಗಲ ಕೈಟಿತ್ತಿನ ಬಂಗಾರದ ಪೆಟ್ಟಿಗೆನು ಈ ಸಾಧು ವ್ಯಾಪಾರ ಮರಮಾಲ ಇತ್ತಿನ ಜಾಗದಲ್ಪ ಅಕ್ಲೆ ಗೊತ್ತಾವಲೆಕ್ಕ ದೀದಾಕ್ಲು ಬಲ್ತೀರು ಪಿರಾಡು ಬತ್ತಿನ ರಾಜ ಬಟೇರಕ್ಲು ತೂನಗ ದೊಡ್ಡ ಜನ ಹೊಸ ವ್ಯಕ್ತಿಗಳು ಈ ಊರುಡು ಬತ್ತಿರಕ್ಕೆ ತೋಜುಂಡು ಆಗನ ಕೈತಲ ಕೆಲವು ಮಾತ್ರ ಸಾಮಾನು ಸರಂಜಾಮಗಳುಂಡು ಕೈತಲಬಹುದು ತೂನಗ ರಾಜಮುದ್ರಿಕಿದ ಪೆಟ್ಟಿಗೆ ಮುಕ್ಕಲ ಒಟ್ಟುಕೊಂಡು ಮುಕ್ಕಳೆಯ ರಡ್ಡು ಜನ ಕಳುವೇರು ಮಣ್ಪರಂಜಿತ್ತನ ಭಾವನೆ ಬಲ್ತದು ಅಕ್ಲೇನ ಪತ್ತೊಂದು ರಾಜನೆದುರ್ಬೋದು ಅಂತಾಯಿರು ರಾಜೇ ಏಪಲ ಒಂಜಿ ನ್ಯಾಯ ತೀರ್ಮಾನ ಮಲ್ಪೊಂಡಾಗ ಆಚಾರ ವಿಚಾರ ಮಲ್ಪೊಂಡದು ಆದ ಕಥೆ ಪಂಡದು ಆಂಡ ದೇವರನ ಶಾಪ ಮುಕ್ಕಳನ ಮಿತ್ತುಂಡು ಮುಂಗ್ಲೇ ಕಷ್ಟ ಅನುಭವಿಸನಂಚಿತ್ತನ ಯೋಗ ಉಂಡು ಆಚಾರ ವಿಚಾರ ಮಲ್ಪೆರದ ಆಲಜ್ಜಿ ರಾಜ ಮುದ್ರಿಕಿದ ಪೆಟ್ಟಿಗೆ ಮುಕ್ಕಲ ಕೈತೆ ಇಚ್ಚಿ ನಡೆದ ಅವರ ಮೂಕ್ಲೆ ಕಳುವೇರಿ ಮುಕ್ಳನ ಕಾರಾಗೃಹ ಬಾಡ್ಲೆ ಬಂದು ಆಜ್ಞೆ ಕೊರಪಿಗೆ ರಾಜೆ ಮುಕ್ಲ ಪರಿಸ್ಥಿತಿ ಕಾರಾಗೃಹವಾಸವಾಂಡು ಮುಗಿಲ ಕಷ್ಟ ಅಂಜಾಂಡ ಇಲ್ಲಲು ಲೀಲಾವತಿಗಳ ಕಲಾವತಿಗಳ ಜೀವನ ಮಲ್ಬರನೇ ಕಷ್ಟ ಆದುಕೊಂಡು ವ್ಯಾಪಾರಗಂದು ಪೋಯಿನ ಕಂಡಲ್ನ ಮರಮಾಲ ಬರ್ಪನ ತೊಜ್ಜಿ ಮುಗುಲ ಇತ್ತನ ಸಂಪತ್ತು ಪೂರ ಉಪ್ಪು ಕರಗಿಲಕನೆ ಕರಗೊಂದು ಪೋಂಡು ಓಡೆ ಮುಟ್ಟ ಪಂಡ ನಟ್ಟು ನಂಜಿತ್ತಿನ ಸ್ಥಿತಿ ಬತ್ತು ಪೋಂಡಿಗೆ ಮುಕ್ಳಿಗೆ ಒಂಜಿ ದಿನ ಕಲಾವತಿ ಮಣ್ಪುರ ಪೊಣ್ಣು ಮಗಳು ನಾಳೆಯಲ್ಲಿ ಭಿಕ್ಷಾಟನೆ ಮಲ್ತದು ಅಪ್ಪಡೆ ಬತ್ತು ಪಂಡಳಿಗೆ ಇನಿ ನೀ ನಾನಿಲ್ಲ ಬೋದು ಭಿಕ್ಷಾಟನೆ ಬೋದಿತ್ತಮ್ಮ ಒಂಜಿ ಕಡೆ ಸ್ವಲ್ಪ ಪೂಜೆ ಮಲ್ತೊಂದಿತ್ತೀರಿ ಪೂಜೆನ ತೂಯೆ ಪ್ರಸಾದ ಕೊರಿಯರಿ ಒಂದೇ ಪ್ರಸಾದ ಹಿರೇಗ್ಲ ಕಟ್ಟೊಂದು ಬೈದೆ ಸತ್ಯನಾರಾಯಣ ಪೂಜೆದ ಪ್ರಸಾದಗೆ ಅಮ್ಮ ಪಣ್ಣಗ ಲೀಲಾವತಿಗೆ ಜ್ಞಾನೋದಯ ಅಂಡು ಈ ಒಂಜಿ ಪೂಜೆನೇ ಮಲ್ಪ ಅಂದಿತ್ತು ನಡೆದ ಅವರ ಈತ ಕಷ್ಟ ತೂಪಲೆ ಕಾಂಡದಂಕೆ ನನ ಇಂಜರಿ ಉಪನ ಸರಿಯತ್ತು ನಾಲಿಲ್ಲ ನಟ್ಟದಾಂಡ್ಲ ಈ ಒಂಜಿ ಪೂಜೆನ ಕಟ್ಟಾಗ ಪಂಚಿತ್ತನ ಸಂಕಲ್ಪನ ಮಲ್ತಿರಕ್ಲು ದೇವರಗಾಂಡ ಮಕ್ಕಳಿಗೆ ಇತ್ತಾಂಡಲ ಬುದ್ಧಿವ ತಂಡತಾ ಪಂಡದು ಬಂಧ ನಡಿತಿನಗಳಿಗೆ ಬುಡುಗಡೆದ ಯೋಗ ಭಾಗ್ಯ ದೇವರ ಕೃಪಾಯಿದೆ ಐಕೆ ಒಂದು ಸತ್ಯನಾರಾಯಣ ಪೂಜೆ ಮಲ್ತಂಡ ಏತಮಲ್ಲ ಬಂಧ ನಡಿತನಲ್ಲ ಮುಕ್ತವಾದ ಬೋಪುಡಿಗೆ ಪೂಜಾ ಒಂದಿದ್ದ ಲೆಕ್ಕನೆ ಮುಗ್ಲು ಬತ್ತೇರು ಮಣಪುರ ವಿಚಾರಣೆ ಏರ ಬತ್ತ ಪಂಡೇರು ನಿಗ್ಲ ಕಂಡಲ್ಲ ಮರಮಾಯಲ ಅತ್ಯಂತ ಸಂತೋಷ ಊರಿಗೆ ಬರೊಂದುಳ್ಳಿರು ಮುಗ್ಲು ಸಂತೋಷದ ವಾರ್ತೆ ಕೇಳಿರಿ ಪೂಜೆನ ಅರ್ಧೊಡೆ ಬುಡಿಯರು ಲಕ್ಕದು ಹೋಗಿದೆ ಕೂಡ ಕಷ್ಟ ತೂಪನ ಯೋಗ ದಿಕ್ಕನು ದಾಯೆ ಒಂಜಿ ಸತ್ಯನಾರಾಯಣ ಪೂಜೆ ಸುರು ಮಲ್ತಿ ಬೊಕ್ಕ ಅರ್ಧೊಡು ಉಂತಾವನ ಕ್ರಮಲ ಇಜ್ಜಿ ಅರ್ಧೊಡು ಬುಡ್ದು ಓಪನ ಕ್ರಮಲ ಇಜ್ಜಿ ಯಜನಾ ದೋಷ ಬತ್ತನ ಮಕ್ಕಳಿಗೆ ಬತ್ತಿನ ಕಣ್ಣಲ್ಲ ಮರಮಲ್ಲ ಕನ್ನಡ ತೂಪನ ಭಾಗ್ಯನೇ ಇಜ್ಜ ಅಂದ ಮಲ್ತೇರಿ ದೇವರೇ ದುಃಖ ಅಂಡ ಕಣನೀರು ಸುರಿಸಾರೆ ಎಂಕ್ಳಿಗೆ ದಾಯಿಗೀತ ಕಷ್ಟ ಪಂಡದು ಅಪಗ ದೇವರೇ ಅಕ್ಳಿಗೆ ಜ್ಞಾನ ಕೊರಿಯರು ಆ ಸತ್ಯನಾರಾಯಣ ಪೂಜೆ ಅರ್ಧೊಡೇ ಲಕ್ಕದು ಬತ್ತಿ ನಡೆದ ಅವರ ಈ ಗತಿ ವೈದಂಡು ಕೈ ತಲುಪುವುದು ಪೂಜೆನ ಪರಿಪೂರ್ಣ ಮಲ್ತಾದು ತಪ್ಪು ಕಾಣಿಕೆನ ಮಾಡಿದ ದೇವರ ಕ್ಷಮಾಪಣೆ ನಟ್ಟೊಂದು ಪ್ರಸಾದ ಸ್ವೀಕಾರ ಮಲ್ತೊಂಡು ನಿಕ್ಲ ಕಷ್ಟ ಪರಿಹಾರ ಪುಣ್ಣೊಂದು ದೇವರೇ ಜ್ಞಾನ ಕೊರ್ನಗ ಲೀಲಾವತಿಗಳ ಕಲಾವತಿಗಳ ಅಂಡು ಇಂಕ್ಲು ಮಲ್ತನ ತಪ್ಪಾದ ಪೋಂಡು ತಿರಿಯಾಂದಿ ತಪ್ಪು ಮಲ್ತ ಇಂಕ್ಲು ಪೂಜೆದ ಕೈತಲ ಬತ್ತೀರು ದೇವರ ಕ್ಷಮ ನಟ್ಟಿಯರು ತಪ್ಪು ಕಾಣಿಕೆನ ಪಾಡಿಯರು ಸತ್ಯನಾರಾಯಣ ಪೂಜೆ ಪರಿಪೂರ್ಣ ಮಲ್ಪದು ಪ್ರಸಾದ ಸ್ವೀಕಾರ ಮಲ್ಪನಗೆ ಕಂಡಲ್ಲ ಮರ್ಮ ಎಲ್ಲ ಬತ್ತಿ ಎತ್ತೀರು ಅಕಲ ಮನಸ್ಸುಲ ಪರಿವರ್ತನೆ ಆತಂಡು ಸಾಕಷ್ಟು ದಾನ ಧರ್ಮಗಳಿನ ಕೊರಿಯರು ಉದ್ಯಾಪನ ಹೋಮ ವಿಧಿವಿಧಾನ 48 ತಿಂಗಳು ಕಾಲ ಒಂಜಿ ಮಂಡಲ ಕಾಲ ಸತ್ಯನಾರಾಯಣ ಪೂಜೆ ಮಲ್ತದು ದೇವರನ್ನ ಅನುಗ್ರಹ ಪಡೆ ಹಿಡಿದ ಅವರಕ್ಲೆ ಬತ್ತಿನ ಕಷ್ಟಲ್ಲ ದೇವರು ಪರಿಹಾರ ಮಲ್ತೀರಿಗೆ ನನ್ನ ಕಡೆಯತ ಐನ್ಯ ಅಧ್ಯಾಡೊಂಜಿ ಅಂಗಧ್ವಜಯ ಪಂಡು ರಾಜನ ಕತೆ ಬರ್ಕೊಂಡು ತುಂಗ ಪಂಪನ ರಾಜ್ಯನ ಆಳ್ವಿಕೆ ಮಲ್ತೊಂದುಪ್ಪೆ ತನ್ನ ಊರದ ಪ್ರಜೆಕ್ಲೇನು ಅತ್ಯಂತ ಪ್ರೀತಿ ಹೊಂದಿತ್ತು ರಾಜೆ ಅಂಡ ఆయన ಜೀವನ ಮಲ್ತನ ಒಂಜೆಯವರ ತಪ್ಪೂರ ಹೋಗಿಂಡ ತನ್ನ ರಾಜ್ಯದ ಗೋವಳೆರು ಪೆಂಡ ಈ ಪೆತ್ತಗಾಪನಕಲು ಮಲ್ಪನಂಚಿತ್ತನ ಸತ್ಯನಾರಾಯಣ ಪೂಜೆ ಆಕಲು ಪೂಜೆ ಮಲ್ತದ ಪ್ರಸಾದ ಪತ್ತೊಂದು ರಾಜನ ಎದುರು ಬತ್ತು ಪಂಡಿರಿಗೆ ಸ್ವಾಮಿ ಎಂಕ್ಲಿ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ತ ಪ್ರಸಾದನ ಬತ್ತೊಂದು ಏನ ಎದುರು ಬೈದ ಪ್ರಸಾದನ ಸ್ವೀಕಾರ ಮಲ್ತೊಳ್ಳೆ ಸ್ವಾಮಿ ಪಣ್ಣಗ ಅಂಗಧ್ವಜ ರಾಜಗೆ ಅಹಂಕಾರ ಬತ್ತನಿಗೆ ಈ ಗೋವಳೆನ ಮಲ್ತಿನ ಪೂಜಿತ ಪ್ರಸಾದ ಊರದ ರಾಜಯಾಯನ ಸ್ವೀಕಾರ ಮಲ್ತಿ ಅಂದಂಡ ತೂಯಿನಕ್ಲು ದಾನ ಬಣವೇರಿ ನ ಗೌರವಗದಾದ ಪಣಪನ ಅಹಂಕಾರ ಪ್ರಸಾದಂ ಪರಿತ್ಯಜ್ಯ ಪ್ರಸಾದನೇ ದಕ್ಕದು ಪೋಯಿಗೆ ದುಃಖವಾಂಡಕ್ಲಗೆ ಎಂಗ್ಲ ಊರದ ರಾಜನಿಗೆ ಎಂಗ್ಲ ಪ್ರಸಾದ ಬತ್ತೊಂದು ಬತ್ತ ಎಂಗ್ಲ ಎಲ್ಲಿ ಜಾತಿದಕ್ಲ ಪಣಪನ ಅಹಂಕಾರ ರಾಜೆ ಪ್ರಸಾದನೆ ಬುಡ್ದು ಪೋಯತ್ತ ಪಣಪನ ದುಃಖಾಂಡಕ್ಲಿಗೆ ಅಪಗ ಸತ್ಯನಾರಾಯಣ ದೇವರನ್ನ ಶಾಪಗಳ ಒಳಗಾಯ ರಾಜೆ
ತನ್ನ ರಾಜ್ಯ ಸಂಪತ್ತು ಸಂತಾನ ಕೋಶ ನೆಮ್ಮದಿ ಪೂರ ಕಳೆಯೊಂದು ಕಡನೀರು ಸುರಿಸಾರ ಪರಿಸ್ಥಿತಿಗೆ ಬತ್ತ ಅಂಗಧ್ವಜೇತಿಯಗೆ ಕೈ ಮುಗಿಯದೇರಡ ಎಂಗೆ ದಾಯಿದ ಕಷ್ಟಪತ್ತನ ಸ್ವಾಮಿ ಪಂಡದು ಆಯನ ಪ್ರಾರ್ಥನೆ ಒಲಿನ ದೇವರ ಶರೀರವಾದ ಪಂಡಿರಾಗಿ ಆ ಗೋವೆಳರು ಪೂಜದ ಪ್ರಸಾದವತ್ತೊಂದು ಮನ್ನಗ ಅಹಂಕಾರಡ ಇನ್ನು ತ್ಯಜನ ಮಲ್ತ ಬತ್ತಿ ನಡೆದ ಅವರ ಈ ಗತಿ ಬತ್ತದು ಅಕಲ್ನ ಕೈ ತಲೆ ಪೋದು ಅಕಲ್ನ ಕ್ಷಮೆ ನಟ್ಟೊಂದು ಸತ್ಯನಾರಾಯಣ ಪೂಜನ ಪ್ರಸಾದ ಈ ಭಕ್ತಿಡೆ ಸಕಲ ಕೈಟೆ ಕೊರನ ಸ್ವೀಕಾರ ಮಲ್ತಂದ ಮಾತ್ರ ದೋಷ ಪರಿಹಾರ ಪಣದು ಸತ್ಯನಾರಾಯಣ ದೇವರ ಅಂಗದ್ವೈಗ ಜ್ಞಾನ ಕೊರನಾಗ ಆಯ್ಗಾಂಡಿಗೆ ಯಾನ ಮಲ್ತನ ತಪ್ಪಾದ ಪುಂಡು ಅಕ್ಷಮ್ಯ ಅಪರಾಧ ಆದ ಪುಂಡಿ ನಡೆದು ಐಕೋಸ್ಕರ ಗೋವೆಳನ ಕೈತಲೆ ಬತ್ತೆ ಯಾನ ಮಲ್ತನ ತಪ್ಪಾಂಡು ಬಿಡದು ಕ್ಷಮೆ ನಟ್ಟಿ ಅಕಲ್ಡ ಅಕಲ್ನ ಕೈಟ ಭಕ್ತಿಪೂರ್ವಕವಾದ ಸತ್ಯನಾರಾಯಣನ ಪ್ರಸಾದ ಸ್ವೀಕಾರ ಮಲ್ತಿ ಆ ಪ್ರಸಾದ ಸ್ವೀಕಾರ ಮಲ್ತಿ ನಡೆದವರ ಅಂಗಧ್ವಜಗವತ್ತಿನ ಕಷ್ಟೊಲ್ಲ ದೇವರ ಪರಿಹಾರ ಮಲ್ತಿರಿಗೆ ಕಳೆನ ರಾಜ್ಯ ಸಂಪತ್ತು ಮಾತ ಪಿರಪತಿ ಕಿಳಕ ಮಲ್ತಿರ ದೇವರಾಗಿ ತನ್ನ ರಾಜ್ಯಡು ಕಾಲ ಕಾಲಕ್ಕೆ ಸತ್ಯನಾರಾಯಣ ಪೂಜೆ ಭಕ್ತಿಡ ಮಲ್ತದೆ ಇತ್ತಿನ ಇಟ್ಲ ಸುಖಟೇ ಮೆರೆದು ಆ ಮೋಕ್ಷನೇ ಪಡೆಯ ಬಣ್ಣ ಕಥೆ ಐನ ಅಧ್ಯಾಯ ಬರ್ಕೊಂಡು ಇಂಜ ಒಂಜೊಂಜಿ ಅಧ್ಯಾಯಗಳ ಸತ್ಯನಾರಾಯಣ ಪೂಜೆ ಪಂಡ ಎಂಚಿನ ಆ ಪೂಜೆದ ಮಹತ್ವ ಎಂಚಿನ ಪೂಜೆನ ಮಲ್ತಂಡ ನಂಗೆ ಏತೊಂಜಿ ಪುಣ್ಯದ ಫಲ ಪೂಜೆನ ಮಲ್ಪೆ ಬಣ್ಣದ ಮಲ್ಪಾಂದೆ ಕುಲ್ಯ ಅಂದಾಂಡ ದಾಲ ಕಷ್ಟ ಬರ್ಕೊಂಡು ಕೇವಲ ಪ್ರಸಾದತಾ ಮಣ್ಮನ ಭಾವನೆ ಪ್ರಸಾದನೇ ನಮ್ಮ ಪೋದು ಬಿಡುದು ಬರ್ತನ ಇಲ್ತಿರ ಕಷ್ಟ ನಂಗೆ ತೂಯರ್ತಿಕೊಂಡು ನಮ್ಮ ವಿಚಾರ ಈ ಐನ ಅಧ್ಯಾಯ ಬರ್ಕೊಂಡು ನನ್ನ ಸತ್ಯನಾರಾಯಣ ಪೂಜೆದ ಪರಿಪೂರ್ಣ ಫಲ ತಿಕ್ಕೊಂಡಗೆ ಏಪ ನಮ್ಮ ಪೂಜೆ ಮಾತ ಮಲ್ಪುವ ಬ್ರಹ್ಮಾರ್ಪಣ ಬಡುಪ ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ಪುವ ದಾನ ದಕ್ಷಿಣಾದಿಗಳಿರ ಮಾತ ಕೊರಪ ಅಡೆಗೆ ಒಂಜಿ ಹಂತ ಮುಗಿಂಡಲ ಸತ್ಯನಾರಾಯಣ ಪರಿಪೂರ್ಣ ಒಂಜಿ ಫಲ ತಿಕ್ಕೊಂಡು ನನಗೆ ಪೂಜಾ ಏನದ ಬಕ್ಕ ಒಂಜಿ 4 ಜನಕ ಅನ್ನದಾನ ಸತ್ಕಾರ ಮಾಚಡೆ ಮಲ್ಪುಡಿಗೆ ದಾಯೇ ಕಲಿಯುಗಡು ಎಂಜಿನ ದಾನ ಧರ್ಮ ಮಲ್ತುಂಡಲ್ಲ ಏರನ್ನ ನಮ್ಮ ತೃಪ್ತಿ ಪಡಿಸಲು ಸಾಧ್ಯ ಇಜ್ಜಿ ಏತ ಕೊರಂಡಲ್ಲ ನಲ್ಲಾತ ಬೋಡು ಬಡ್ಪನ ಆಶೆ ಮನುಷ್ಯನ ಮನಸ್ಸುಡು ಪುಂಡಿಗೆ ಅಂಡ ಅನ್ನದಾನಡು ಉರಿಯದ ಬಂಜಿದ ಬಡು ಏತು ಉಣಲಿ ಆಗ ಆಟನೇ ಉಣಲಿ ತಂದೆ ನಲ್ಲಾತ ಬೋರ್ಡ್ ಹಾಕೊಂಡ ಹಿಂಗೆ ಯಾರು ತೃಪ್ತಿ ಆಂಡು ಬಂಜಿನ ಮನ್ಪನ ಭಾವನೆ ಬರ್ಪುನ ಅನ್ನದಾನಡು ಮಾತ್ರಗೆ ಅನ್ನದಾನಗಳಿಗಿಂತ ಮುನ್ನ ದಾನಗಳಿಲ್ಲ ಶ್ರೇಷ್ಠವಾದ ದಾನಿಗೆ ಅನ್ನದಾನ ಪನ್ಪುನವು ಒಂಜಿ ಪೂಜೆ ಪುರಸ್ಕಾರ ಪೂರ ಆಯ್ನಡೆಗೆ ದೇವರ ನಕಲು ಅತಿಥಿಗಳ ಸ್ವರೂಪಡೆ ಬರ್ಪೇರಿಗೆ ಆ ಜಾಗಿಗೆ ಅನ್ನ ಸಂತರ್ಪಣಾದಿ ಮಲ್ತಂಡ ದೇವರ ತೃಪ್ತಿಯಾದ ಅಪ್ಪೆ ಅನ್ನಪೂರ್ಣೇಶ್ವರಿನ ಅನುಗ್ರಹದ ಪ್ರಾಪ್ತಿಯ ಪುಡಿಗೆ ಮನೆತನ ಕುಟುಂಬ ಸಂಸಾರ ಬೆಳಗುಂಡಿಗೆ ಅನ್ನದಾನ ಮಲ್ತಂಡ ಆ ಮೂಲಕವಾದ ಶ್ರೀ ಗುಳಿಯ ಕೊರಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕೊಲ್ಲಿನಿಂದ 26ನೇ ವರ್ಷದ ವಾರ್ಷಿಕ ಮಹೋತ್ಸವದ ಪುಣ್ಯ ದಿನ ತಾನಿ ನಮ್ಮ ಭಕ್ತಿಡ ಮಲ್ತನ ಸೇವೆ ಆ ಸೇವೆನ ಸಂತೋಷದ ದೇವರ ತನ್ನ ಭಂಡಾರಾರ್ಪಣೆ ಮಲ್ತೊಂದು ಪೂಜೆದ ಪರಿಪೂರ್ಣವಾದ ಪುಣ್ಯದ ಫಲ ದೇವರ ಸರ್ವ ಭಗವದ್ ಭಕ್ತರಿಗಳ ಮಡಿಲ್ ಜಿಂಜಾದು ಈ ಕ್ಷೇತ್ರದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಸರ್ವ ಸದಸ್ಯರು ಮಹಿಳಾ ಮಂಡಲ ಒಪ್ಪು 10 ಹಲವಾರು ಸಂಘ ಸಂಸ್ಥೆಗಳು ಒಪ್ಪುವಿರು ಸಾರ್ವಜನಿಕ ಮಾತೆಲ್ಲ ಪ್ರತ್ಯಕ್ಷ ಪರೋಕ್ಷವಾದ ಸೇರಿದು ಈ ಒಂಜಿ ಪುಣ್ಯ ಕಾರ್ಯಕ್ಕೆ ಪಾಲು ಪಡೆಯುವುದಿಲ್ಲ ಮಾತ ದೈವ ದೇವರ ಕುಟುಂಬದ ಆಶೀರ್ವಾದ ಆ ಪೂಜ್ಯಕರ ಮಾತ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ಮಾತ ಈ ಕ್ಷೇತ್ರಡು ಕೊರ್ಲಾಂಡಿಗೆ ಒಂದು ಕೀರ್ತನ ದೇವರು ಪ್ರಾರ್ಥನೆ ಮಲ್ಪಾದು ನನ್ನ ನಮ್ಮ ಕುರುಪನ ಮಹಾನೈವೇದ್ಯ ಮಹಾಪೂಜನ ಮಾತ ಸಂತೋಷದ ದೇವರ ಸ್ವೀಕಾರ ಮಲ್ಪರಡು ಪಡೆದು ಸರ್ವೆಲ್ಲ ಭಕ್ತಿಡೆ ಕೈ ಮುಗಿದ ಮಲ್ಪರಂಜಿತ್ತನ ಪ್ರಾರ್ಥನೆ ಮಂಗಲಂ ಭಗವಾನ್ ವಿಷ್ಣೋರ್ ಮಂಗಲಂ ಮಧುಸೂದನ ಮಂಗಲಂ ದೇವಕಿ ಪುತ್ರೋ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲಧಾತಾರೋ ಪಾರ್ವತೀ ಪರಮೇಶ್ವರೋ ಗಣೇಶ ಸ್ಕಂದ ಸಂಯುಕ್ತೋ ವಂದೇ ವಾಂಛಿತ ಹೃದಯೇ ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಮನಸೋಭೀಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ.
ಶಾಸ್ತ್ರಯುಗದ 26ನೇ ವರ್ಷದ ವಾರ್ಷಿಕ ವಾಂಚಿತನ ಮಹೋತ್ಸವದ ಶುಭ ಸಮಯಡು ಸಾಮೂಹಿಕವಾದ ಕ್ಷೇತ್ರದ ತಿಳಿದು ಸತ್ಯನಾರಾಯಣ ಪೂಜೆ ಮಲ್ತೊಂದ ಆ ಮಲ್ತಂಜಿತ್ತನ ಕಲ್ಪೋಕ್ತ ಪೂಜೆ ಐನ ಅಧ್ಯಾಯದ ಕಥಾಶ್ರವಣ ದೇವರಿಗೆ ಮಹಾನೈವೇದ್ಯ ಮಹಾಪೂಜೆ ಅದು ನಮ್ಮ ಇತ್ತೆ ಪ್ರಸನ್ನ ಕಾರಡುಲ್ಲ ಪಂಡ ದೇವರ ಸಂತೋಷಡುಪ್ಪನ ಸಮಯಗೆ ಈ ಸಮಯದ ನಮ್ಮ ಮಾತೆರ್ಲ ಏಕ ಚಿತ್ತಡು ಏಕ ಮನಸ್ಸಡು ರಡ್ಡರಿ ಪಾಡದು ಕೈ ಮುಗಿಂದ ಅಂಡ ಐಕೆ ಎಡ್ಡೆ ಫಲ ಪರಿಪೂರ್ಣ ಫಲ ಪ್ರಸನ್ನ ಚಿತ್ತರಾದ ದೇವರ ನಂಕ ಅನುಗ್ರಹ ಮಲ್ಪುವರಿಗೆ ಐಕೆ ಮಹಾಪೂಜೆ ಹೋಮಡ ಪೂರ್ಣಾಹುತಿ ಒಂದು ಪೂರ ಪ್ರಸನ್ನ ಕಾಲ ಆ ಸಮಯಗಾನಗ ದೇವರ ಕೈ ಮುಗಿಯೋಡಿಗೆ ನಮ್ಮ ಕಲಿಯುಗಡು ಮನುಷ್ಯ ಸುಲಭ ಸಂಭಾವ್ಯವಾದ ಒಂದು ದೈವದೇವರ ಸೇವೆ ಮಲ್ಪನಾಗ ತೆರಿಯಂದನ ನಮ್ಮದು ಏತೋ ತಪ್ಪು ಒಪ್ಪಳು ಬರು ಐಕೆ ಮಾತ ದೇವರ ಕ್ಷಮೆ ಕೊರದು ನಮ್ಮ ಕೊರಪನ ಕಿಂಚಿತ್ತಿನ ಅನಂತವಾದ ಸ್ವೀಕಾರ ಮಲ್ತದು ಆ ಅನಂತವಾಯಿನ ಪುಣ್ಯದ ಫಲನೇ ನಂಗೆ ದೇವರ ಮಡಿಲಿಂಜಾವುಡು ಬಣಪನ ಪ್ರಾರ್ಥನೆ ಮಲ್ತಂಡ ನಮ್ಮ ಕೊರನ ಸೇವೆಡು ನಮರ್ದಾವರ ತೆರಿಯಾಂದನ ಮತ್ತನ ತಪ್ಪು ಒಪ್ಪಳು ದೇವರ ಕ್ಷಮೆ ಕೊರಪಿರಿಗೆ ನಮ್ಮ ಸೇವೆನ ದೇವರ ಪೊರುಳು ಸ್ವೀಕಾರ ಮಲ್ತನವರಿಗೆ ಐತ ಪುಣ್ಯದ ಫಲ ನಮ್ಮ ಮಡಿಲಿಗೆ ಅನುಗ್ರಹ ಮಲ್ಪೇರಿ ಆ ಮೂಲಕವಾದ ಮಾತೆಲ್ಲ ಭಕ್ತಿಪೂರ್ವಕವಾದ ಈ ಪೂಜೆಯ ಪಾಲಪಡೆಯೊಂದು ನನ ಆ ಸತ್ಯನಾರಾಯಣ ದೇವರನ್ನ ಪ್ರಸಾದದೆ ತಂದು ಅನ್ನದಾನಾದ ಸತ್ಕರ್ಮಾಚರಣೆ ನೆರವೇರಿಸ ಒಂದು ಈ 26ನೇ ವರ್ಷದ ವಾರ್ಷಿಕ ಮಹೋತ್ಸವನು ದೇವರ ಪೊರ್ಲು ಮಲ್ಪಾದು ಎಲ್ಲ ಆಪನ ದೈವಳ್ನ ಸೇವೆ ಎಲ್ಲಂಜಿ ಆಪನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತಲ ಸಾಂಗೋಪಸಾಂಗವಾದ ಓವೇ ಒಂಜಿ ಕುಂದು ಕೊರತೆ ವಿಘ್ನ ವಿಗಾದಿಗಳ ಬರಂದೆ ಪೊರ್ಲು ಮಲ್ಪಾದು ನನ್ನ ಮೇಲು ಕಾಲಗುಲ ಈ ಕ್ಷೇತ್ರವನ್ನು ಉತ್ತರೋತ್ತರವಾದ ಅಭಿವೃದ್ಧಿ ಮಲ್ತ ಬೆಳಗಾದು ಕಾಲಗಾಪಂಜಿತ್ತನ ಸೇವೆನು ಪೊರ್ಲುಡು ಮಾತೆಲ್ಲ ಸಹಕಾರಡು ಒಗ್ಗಟ್ಟಾದಿತ್ತದು ಪೊರ್ಲುಡು ನೆರವೇರಿಸಾದು ಈ ಕ್ಷೇತ್ರದ ಅರ್ಚಕರಾದಪ್ಪು ಅಧ್ಯಕ್ಷರಾದಪ್ಪು ಗೌರವಾಧ್ಯಕ್ಷರಾದಪ್ಪು ಸರ್ವ ಸದಸ್ಯರು ಅಕ್ಲಕ್ಲ ಉಲೈ ಓವೇ ಒಂಜಿ ಭಿನ್ನಾಭಿಪ್ರಾಯ ಬರಂದೆ ಮಾತೆಲ್ಲ ಒಂಜಪ್ಪೆ ಜೋಕುಲೆಕ ಒಗ್ಗಟ್ಟಾದಿತ್ತದು ಆ ದೈವದೇವನ ಸೇವೆನ ನನ್ನ ಮೇಲೆ ಕಾಲ ಮುಟ್ಟಲ ಮಲ್ಪಂಚಿತ್ತನ ಯೋಗ ಭಾಗ್ಯನ ಕೊರದು ನಮ ಎಂಚ ದೈವದೇವನ ಪೊರ್ಲುಡು ತೋಪನ ಅಂಚನ ನಮಲ್ಲ ಪೊರ್ಲುದ ಆಶೀರ್ವಾದ ಕೊರದು ದೇವರಕ್ಲ ಅನುಗ್ರಹ ಮಲ್ಪೇರಿಗೆ ಏನು ಮಾತ ಈ ಮಣ್ಣಡು ಬತ್ತ ಕೈ ಮುಗಿಯರ ಆಜ್ಯಾಕಲ ಕಷ್ಟಲು ಮಾತ ಪರಿಹಾರ ಮಲ್ಪಾದು ಇಷ್ಟಾರ್ಥನ ಅನುಗ್ರಹ ಮಲ್ತದೆ ಕಳೆ ಕಾರ್ಣಿಕಡ ಮೆರೆಯೊಂದು ಈ ಕ್ಷೇತ್ರನ ಬೆಳಗಾದು ನಂಗೆ ಮಾತೆರೆಗ್ಲ ಸನ್ಮಂಗಲನ ದೇವರ ಅನುಗ್ರಹ ಮಲ್ಪಾಡು ನಮ್ಮ ಕೊರ್ನಂಜಿತ್ತನ ಸೇವೆನ ಮಾತ ಕೊರ್ಪುರಂಜಿತ್ತನ ಸೇವೆಗಳಿನ ಮಾತ ಸಂತೋಷದ ತನ್ನ ಭಂಡಾರಗರ್ಪಣೆ ಮಲ್ತು ಕೊರಡು ಬಂಡದು ಪ್ರಸನ್ನ ಕಾರಡು ಸರ್ವೆಲ್ಲ ರಡ್ಡರಿ ಪಾಡದು ಭಕ್ತಿಡು ಕೈ ಮುಗಿದು ಮಲ್ಪಂಜಿತ್ತನ ಪ್ರಾರ್ಥನೆ ಶ್ರೀಲಕ್ಷ್ಮೀ ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಮಾತೆಲ್ಲ ಅರಿನ ದಕ್ಕುಡ್ಚಿ ಒಂಜಿ ಹರಿವಾಣ ಪತ್ತೊಂದು ಕೈತಲು ಬರ್ಪೇರಿ ಐಕ್ಯ ಪಾಡ್ಲೆ ಒಟ್ಟಿಗೆ ದೇವರಿಗೆ ಸಮರ್ಪಣೆ ಮಲ್ಪಗ ಮುಲು ವೇದಿಕೆ ಇಡಿತಿನಕ್ಲೆ ಕೈತಲು ಎಕ್ಕು ನಕಲು ಪಾಡ್ಲೆ ದೂರದ್ದು ದಕ್ಕುಡ್ಚಿ ಇರಲ್ಲ ಅಕ್ಷತೆ ಒಂಜಿ ಹರಿವಾಣ ಪತ್ತೊಂದು ಬೋದೆ ಮಗ
ये कर्मांते चह देवता प्रार्थनम प्रथमः ಊಬಿ ಒಂಜಿ ಭಗವತ್ ಚಿಂತನೆ ದೇವತಾ ಸತ್ಕರ್ಮ ಆಚರಣೆ ಮಲ್ಪನ ಸಮಯಡು ದೇವರನ ಸನ್ನಿಧಾನಡು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತನೊಡಿಗೆ ಶ್ರೀ ಗುಳಿಯ ಕೊರಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕೊಲಿನಿಂದ 26ನೇ ವರ್ಷದ ವಾರ್ಷಿಕವಾಯಿನ ಮಹೋತ್ಸವದ ಶುಭ ದಿನ ini ಅಪಗ ಕೋಡೆ ನಮ ಗಣಪತಿ ದೇವರನ ಹೋಮನ ಮಲ್ತದು ಸ್ಥಳನ ಸಾನ್ನಿಧ್ಯನ ಮಾತ ಶುದ್ಧೀಕರಣ ಮಲ್ತೊಂದು ಮಹಾಗಣಪತಿನ ಅನುಗ್ರಹ ಪಡೆಯೊಂದು ತದನಂತರವಾದ ಇನ್ನಿತ ದಿನಮಾನಡು ಸಾಮೂಹಿಕವಾದ ಸತ್ಯನಾರಾಯಣ ದೇವರನ ಪೂಜೆ ಆ ದೇವರನ ಅನುಗ್ರಹ ಪ್ರಸಾದ ಪಡೆಯೊಂದು ಮಧ್ಯಾಹ್ನದ ಕಾಲಘಟ್ಟಡು ಅನ್ನ ಸಂತರ್ಪಣೆಗಳಿನ ಮಾತ ನೆರವೇರಿಸಾದು ಎಲ್ಲದ ದಿನಮಾನಡು ಕ್ಷೇತ್ರದ ಆರಾಧ್ಯ ದೈವಳಿಗೆ ಕೋಲನ್ನು ನೆರವೇರಿಸಾರುಳ್ಳಾರು ಅವೇ ಪ್ರಕಾರವಾದ
ಎಲ್ಲ ಜನ ಮಾಡಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಮಾತ್ರ ಅಟ್ಟಣೆ ಮಾಡ್ತಂದಾರೆ. ಆ ಮೂಲಕವಾದ 26ನೇ ವರ್ಷದ ಈ ಒಂಜಿ ಮಹೋತ್ಸವದ ಶುಭ ಸಂದರ್ಭಡ್ ನಮ್ಮ ಭಗವದ್ ಭಕ್ತರು ಮಾತೆಲ್ಲ ಸೇರೊಂದು ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪನ ಸಮಯಡ್ ಪ್ರಾರ್ಥನೆ ಮಲ್ತೋನಗ ನಮ್ಮೊಂದು ಹೊತ್ತಿನ ನಮ್ಮ ಗ್ರಾಮ ದೇವರಾಯನ ಆ ಮಂಗಳ ಸ್ವರೂಪಿ ಸ್ವಾಮಿ ಸೋಮನಾಥ ದೇವರನ್ನು ಭಕ್ತಿಡ್ ಕೈ ಮುಗಿದ ಸರ್ವೇರವರ ಪ್ರಾರ್ಥನೆ ಮಲ್ತೊಂದು ಅಂಜನಿ ಗ್ರಾಮದಲ್ಲಿ ಅಂಚಿತನ ಪಂಜಂದಾಯ ದೈವನಲ್ಲ ಭಕ್ತಿಪೂರ್ವಕವಾದ ಗ್ರಾಮದ ಧರ್ಮ ದೈವಳನ್ನು ಪ್ರಾರ್ಥನೆ ಮಲ್ತೊಂದು ಕ್ಷೇತ್ರದ ಆರಾಧ್ಯ ದೈವಳ ಅಂಚಿತನ ಗುಳಿಯ ಕೊರಗಜ್ಜ ದೈವಳಿನ ಪ್ರಾರ್ಥನೆ ಮಲ್ತೊಂದು ಈ ಕ್ಷೇತ್ರದಲ್ಲಿ ಪುನಃ ಆ ನಾಗದೇವರೆಲ್ಲ ಪ್ರಕ್ತೇಶ್ವರನ ಕೈ ಮುಗಿಯೊಂದು ಈ ಕ್ಷೇತ್ರದ ಸಮೀಪವಾದ ಪುನಃ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣಲ್ಲ ಭಕ್ತಿಡ ಧ್ಯಾನ ಮಲ್ತೊಂದು ಅಂಚನೆ ಮಾತಾ ಗುರು ಹಿರಿಯಕ್ಲೆ ನೆನರಿಕೆ ಮಲ್ತೊಂದು ಈ ಒಂಜಿ ಕ್ಷೇತ್ರ ಇಡಮಟ ಬರೋಡನಾನಗೆ ದುಂಬುದಾಗೈತೆ ಎಷ್ಟೋ ಜನ ಕಷ್ಟ ಬೈದೇರಿ ಅಪಗ ಪತ್ತಪ್ಪೆ ಜೋಕ್ಲು ಸೇರೊಂದು ಈ ಒಂಜಿ ಕ್ಷೇತ್ರನು ಬೆಳಗಾವನುಲ್ಲೇರಿ ಅವು ಪೂರ ನಮ್ಮ ಮಲ್ಪಾಂದ ಮಣ್ಪುನ ಇಟ್ಲ ಆ ದೈವಳ ನಮಗೈಟ್ ಮಲ್ಪಾಯಿರ ಮಣ್ಪುನ ಅತ್ಯಂತ ಮುಖ್ಯವಾದ ಪುಂಡಿಗೆ ಅಂಚಿತನ ಈ ಕ್ಷೇತ್ರಡು ಈ ರೀತಿಯ ದಿನಕ್ಕೂ ಭಕ್ತಿ ಶ್ರದ್ಧಾ ಪುರಸ್ಸರವಾದ ಆ ಕದಳಿ ಮಂಟಪದ ಮಧ್ಯ ಆ ಬಿಂಬ ಸ್ವಸ್ತಿಕ ಕಲಶ ಮಧ್ಯಡು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತದೆ. ಆ ದೇವರನ ಅಧ್ಯಾಯದ ಕಥಾಶ್ರವಣ ಕೇಳೊಂದು ದೇವರಿಗೆ ಮಹಾಪೂಜೆ ಮಹಾ ನೈವೇದ್ಯ ಅಂಜನೆ ಪ್ರಸಾದ ವಿತರಣೆ ಆದ ಅನ್ನ ಸಂತರ್ಪಣೆಗಳನ್ನು ಮಾತ ಮಲ್ತೊಂದು ಆ ದೇವರನೊಂಜಿ ಅನುಗ್ರಹ ಪಡೆಯೋಡು ಬಣ್ಪನ ಸಂಕಲ್ಪದೆಯೊಂದಾರು ಈ ಒಂಜಿ ಪುಣ್ಯ ಕಾರ್ಯಗೆ ಏನು ಮಾತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸೇರೊಂದೇರ ಸೇವನೆ ಮಲ್ತೇರ ಸಹಕಾರ ಮಲ್ತೇರ ಸಹಾಯ ಮಲ್ತೇರ ಮಾತೆರೆಗಳ ಆ ದೈವ ದೇವರ ಪೊರ್ಲದ ಆಶೀರ್ವಾದ ಕೊರದು ಮಾತೆರೆಗಳ ಜೀವನದ ಸುಖ ಶಾಂತಿ ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯ ಪ್ರಾಪ್ತಿಯಾದ ಏರೇರಿ ಕ್ಷೇತ್ರ ಬತ್ತದ ಕಷ್ಟ ಅಂದ ಕೈ ಮುಗಿಯರ ಅಕಲ ಕಷ್ಟಗಳು ಮಾತ ಪರಿಹಾರ ಆದ ಇಷ್ಟಾರ್ಥನ ದೇವರ ಅನುಗ್ರಹ ಮಲ್ಪಾದ 26ನೇ ವರ್ಷದ ವಾರ್ಷಿಕವಾಯನ ಮಹೋತ್ಸವ ಈ ಕ್ಷೇತ್ರಡು ಪೊರ್ಲಾಂಡಿಗೆ ಬಣ್ಪನ ಕೀರ್ತಿನಿ ಆ ದೈವದೇವರ ಪ್ರಸಾದದ ಅನುಗ್ರಹ ಮಲ್ಪಡು ನಮ ಕೊರಪನ ಸೇವೆನ ಮಾತ ಸಂತೋಷಡ ದೇವರಿನ ಸ್ವೀಕಾರ ಮಲ್ತನೋಡು ಪಂಡದು ಪ್ರಾರಂಭ ಕರ್ಮೋಡು ಭಕ್ತಿಡ ಕೈ ಮುಗಿದ ಮಲ್ಪಂಜೆತ್ತನ ಪ್ರಾರ್ಥನೆ 2 ಜನ ಸೇರಿದ ಹಣ್ಣ ಕಾಯ್ದ ಹರಿವಣ ದೇವನಲ್ಪದಿಲೆ ಇದಂ ಫಲಂ ಮಯಾ ದೇವ ಸ್ಥಾಪಿತಂ ಪುರಸಸ್ತಭ ತೇನ ಮೇ ಸಫಲಾವಾಪ್ತಿರ್ಭವೇ ಜನ್ಮನಿ ಜನ್ಮನಿ ಮಾತೆಲ್ಲ ಉಂತೆರಡೆ ಒಂಜಿ ಸುತ್ತ ಬರ್ತದೆ ದೇವರ ಕೈ ಮುಗಿದು ನಮಸ್ಕಾರ ಮಲ್ಪಲೆ ಯಾನಿ ಕಾನಿ ಚ ಪಾಪಾನಿ ಜನ್ಮ ಜನ್ಮಾಂಧ್ರತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣಾಂ ಪದೇ ಪದೇ.